ಸೊಲ್ಮೆತು ಒಂದು ಪಣಿಸಿತನ ಮಾತೆರೆಗ್ಲ ಉಡಲು ದಿಂಜಿನ ಸೊಲ್ಮೆಲು ನಮ್ಮ ತುಳುವ ನಾಡಿದ ಆಚಾರ ವಿಚಾರ ಐತೋಟಿಗೆ ಸಂಸ್ಕೃತಿಲು ಆಚರಣೆಲು ಐತೋಟಿಗೆ ನಮ್ಮ ತುಳುವ ನಾಡಿದ ಎರಾಂಡಲೂರಿ ಸಾಧನೆ ಮಲ್ತೊಂದಲ್ಲೇ ಪಂದಿತ್ತನಾಂಡ ಆ ತುಳುವ ನಿಕ್ಲಿಗೆ ಪರಿಚಯ ಮನ್ನುವ ಚಿತ್ರನ ಕಾರ್ಯಕ್ರಮ ಕಾರಣಿಕದ ಜಾಗೆ ಒಂದೇನು ಮಾತೆಲ್ಲ ತುಷ್ಪನ ಚಿತ್ರನ ಎಲ್ಲೇ ಪ್ರಯತ್ನಗೆ ಕೈಪಾಡ್ದೆಂಕಲು ಒಂದು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಒಂದು ಪಣಿಸಿತನ ಮಾತೆರೆಗ್ಲ ಶುರು ಕಾದ ನಮಸ್ಕಾರ. ಇನ್ನು ಎಂಗ್ಲು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಕ್ಯಾಮರಾದ ಒಟ್ಟಿಗೆ ಬೈದೀನಿ ಬೊಕ್ಕಪಟ್ಟಣದ ಊರುಗು ಬೊಕ್ಕಪಟ್ಟಣದ ಒಂಜಿ ಬರೀ ಮಲ್ಲ ಸಾಧಕರು ಅರೇನು ನಿಕ್ಲಿಗೆ ಪರಿಚಯ ಮನ್ಪಡುವ ಚಿತ್ತನ ಆ ಕನ ಎಂಕಲ್ನ ಅಂಚಾದು ಮೇರೆಗೆ 84 ವರ್ಷ 3000 ಜಾಸ್ತಿ ಪದ್ಯನ ಬರೆಯನ ಚಿತ್ತಿನ ಸಾಹಿತಿ ಬಿ ಭೋಜ ಸುವರ್ಣ ಬರ್ಕೆ ನಮ್ಮೊಟ್ಟಿಗಿಲೇರು ಅರಡ ಇನ್ನಿತ ಎಗ್ಗೆಡೆ ನಾವು ಪಾತಿರೊಂದು ಬರ್ಕ ಬಲೆ ಭೋಜನನ್ನ ಇಲ್ಲಗ ಪೋದು ಬರ್ಕ. ಇನ್ನಿತ ನಮ್ಮ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ஒரு ಸಾಧಕನ ಇಕ್ಲೆ ಪರಿಚಯ ಮನ್ಪುಡು ಪನ್ಪಿನ ಚಿತ್ರನ ಆಸೆ ಎಂಕಲ್ನ ಈ ಸಾಧಕ ಇರಪ್ಪ ಕೆನಗ ಕರೆನ ಅಜಿಪತ್ತ 5 ವರ್ಷದಿಂಚ ಸಾಹಿತ್ಯದ ಪಯಣದಾದೊಂಡು ಮೇರ್ನ ಆ ಅಜಿಪತ್ತ 5 ವರ್ಷಡ್ 3000 ಜಾಸ್ತಿ ಪದ್ಯನ ಬರೆಯನ ಚಿತ್ತಿನ ஒரு ಸಾಹಿತ್ಯನ ಮೊಟ್ಟಗಿಲ್ಲರು ಐಟ್ಲ ಮೇರು ತುಳುನಾಡುದಾರು ಪನ್ಪುನಾರ ಎಂಕ್ಲೆಗೆ ಬಾರಿ ಪೆರ್ಮೆದ ವಿಚಾರ ಪಂಡ ತಪ್ಪ ಒಂದು 3000 ಪದ್ಯನ ಬರೆಯನ ಚಿತ್ತಿನ ಸಾಹಿತಿ ಅವು ಬೇತೆ ಇರ್ಲತ್ತೆ ಬರ್ಕೆ ಭೋಜ ಸುವರ್ಣರ್ನ ಇಲ್ಲಡ ನಾವು ಬೈದೇನಿ ಅಂಚಾದೆ ಬರ್ಕೆ ಭೋಜ ಸುವರ್ಣರ್ನ ಒಟ್ಟಿಗೆ ಪಾತ್ರ ಕತೆ ಮನ್ಪುಗ ಮೇರ್ನ ಸಾಹಿತ್ಯದ ಪಯಣದಾದುಂಡು ನೆನ್ ಮಾತೆಲ್ಲ ಅರ್ನ ಬಾಯಿಡ್ದೆ ಕೇಳೊಂದು ಬರ್ಕ ಬಲೆ ಬರ್ಕೆ ಭೋಜ ಸುವರ್ಣರ ಶುರು ಕಾದೆ ಇರೆಗೆ ಆತ್ಮೀಯ ಚಿತ್ರ ನಮಸ್ಕಾರ ತಂದಾಯ್ತಮ್ಮಂತಂದಲ್ಲ ನಮಸ್ಕಾರ ಸಂತೋಷ ತುಲೆ ಭೋಜನ ಈ ಸಂಗೀತ ಪನ್ಪಿನ ಎಂಕ್ಲೆಗೆ ಏತು ಖುಷಿ ಕೊರ್ಪುಂಡು ಆತೆ ಬೇನೆಲ್ಲ ಕೊರ್ಪುಂಡು ಬೇನೆ ಬೇಜಾರದ ವಿಷಯ ಎಂಕುಲು ಸಂಗೀತಾనికి ಎನ್ನಗ ಒಂಚೂರು ಮೈ ಇರ್ಮನೆ ಹಾಕೊಂಡು ಐತೊಟ್ಟಿಗೆ ಮನಸ್ಸು ಒಂಚೂರು ಖುಷಿ ಹಾಕೊಂಡು ಅಂಚಾದೆ ಸಾಹಿತ್ಯ ಎಂಕುಲು ಮಸ್ತನ ತಗೊಂಡುಪ್ಪ ಪ್ರತಿದಿನ ಪದ್ಯನ ಕೇಳೋದುಪ್ಪ ಅಂಡ್ ಇರ್ನ ಒಂಜಿ ಹಿಸ್ಟ್ರಿ ಎಂಕುಲು ದೆತ್ತು ತುಯರ ಪೋಂಡ ಕರೆನ 55 ವರ್ಷದ ಸಾಹಿತ್ಯದ ಪಯಣ ಐತ ಒಟ್ಟಿಗೆ 3000 ಜಾಸ್ತಿ ಪದ್ಯನ ಬರೀತಾರ ಪಂದಾಂಡ ಹಿಂಗಿದ ಪನ್ನಗನೆ ಮೈ ಇರ್ಮನೆ ಅವನು ಭೋಜನ ಇರ್ನ ಸಾಹಿತ್ಯದ ಪಯಣದಾದ ಐತ ಒಟ್ಟಿಗೆ ಇರ್ ಬರೇನ ಚಿತ್ರ ಪದ್ಯದಾದ ಬರೇನ ಚಿತ್ರ ನಾಟಕದ ಪದ್ಯದಾದ ಆ ಒಂದು ಪಿಕ್ಚರ್ದ ಪದ್ಯದಾದ ಅಂದೇನು ಮಾತೇನಿಲ್ಲ ಎಂಕ್ಲು ಇನ್ನು ಕೆಬಿ ದಿಂಜಾರುಲ್ಲ ಅಂಚನೆ ಮಾತ ತುಳುವೇರಿಗ್ಲ ಬಾರಿ ಕುತೂಹಲಡ್ ಕಾತೊಂದಿರು ಭೋಜನೆ ದಾದ ಪಾತಿರುವೇರು ಬಂದು ಭೋಜನ ಶುರು ಕಾದು ದಾದ ಪಂಡ್ರೆ ಬಯಕೊರೆ ಇರ್ನ ಸಾಹಿತ್ಯದ ಬಗ್ಗೆ ಬಾಲ್ಯಡೆ ಎಂಕ್ ಒಂಜಿ ಭಜನದ ಎಂಕ್ ಪಂಡ ಎಂಕಲಿನ ಇಲ್ಲದ ಪಿರೋದ ಮೆಟ್ಟೆ ಒಂಜಿ ವಿಷ್ಣು ವಿಠೋಬ ಭಜನ ಮಂದಿರ ಪನ್ಪಿನ ಅರ್ನ ಪೂಜಾರ ಎಂಕಿ ಯಾಪಲ್ ಒಲ್ಪಲ ಪಣೋಳಿ ಪಂಡ ಅಲ್ಪಲ ಒಂಜಿ 55 ವರ್ಷದ ಸೇವೆ ಇನಿಕಲ ಮಲ್ತೊಂದು ಯಾನು ಇನಿಕ್ ಐಟಿ ವೈಸ್ ಪ್ರೆಸಿಡೆಂಟ್ ಅದು ಉಪಾಧ್ಯಕ್ಷ ಆದಿ ಇನಿಕಲ ಪೋಂದು ಐತ ಸೇವೆ ಮಲ್ತೊಂದುಲ್ಲೆ ಅಲ್ಕ ಒಂಜಿ ಸೌಭಾಗ್ಯ ಆ ಪುಣ್ಯದ ಪ್ರಸಾದ ದೇವರೆನ್ನ ದಾನ ತರೆಕ್ ಒಂಚೂರು ಪಾಡ್ನೇಡ್ದಾದ್ರ ಈ ಸಾಹಿತ್ಯಗಳು ಎಂಕ್ ಎಲ್ಲೆಡೆ ಭಾರಿ ಅಭಿರುಚಿ ಬೊಕ್ಕ ದಾಲ ಗೊತ್ತಿದ್ದಿಲ್ಲ ಕೇವಲ ಒಂಜಿ 7ನೇ ಕ್ಲಾಸ್ಗೆ ಆ ಪೊರ್ತುಲ ಅಪ್ಪಮ್ಮನಕ್ಲಿಗೆ ಕಲ್ಪವರೆ ಸಾಧ್ಯದ ಅಂತಿನ ಪೊರ್ತುರ್ಲ ಆತ ವಿದ್ಯೆನೆಂಕು ಕೊಡ್ತಿನ ಮಾಮಲ್ಲ ಪುಣ್ಯ ಆ ಪೊರ್ತು ಅಂಚೆ ಅದು ಬೊಕ್ಕ ಪ್ರಶ್ನ ಮುನ್ಸಿಪಲ್ ಆರ್ಯ ಎಲಿಮೆಂಟ್ರಿ ಸ್ಕೂಲ್ ಬೊಕ್ಕೊಂಜಿ BEM ಸ್ಕೂಲ್ ಪಣ್ಣ ಬಾರ್ಸೆಲ್ ಮಿಷನ್ ಹೈಸ್ಕೂಲ್ ಅಪ್ಪ ಬ್ರಿಟಿಷ್ ಗೌರ್ಮೆಂಟ್ ದ ಟೈಮ್ ಅವಳು 1ನೇ ಕ್ಲಾಸ್ ಸೇರಿನೇ 5ನೇ ಕ್ಲಾಸ್ ಮುಟ್ಟ ಅವಳು ಎನ್ನ ಪಾಠ ಮುಗಿತದು 6ನೇ ಕ್ಲಾಸ್ ಬಂದ ಬೊಕ್ಕಪಟ್ಟಣ ಮುನ್ಸಿಪಲ್ ಆರ್ಯ ಎಲಿಮೆಂಟ್ರಿ ಸ್ಕೂಲ್ ಬಂದ ಗೌರ್ಮೆಂಟ್ IT ಯಾನು ಎನ್ನ ವಿದ್ಯೆನು ಅಂತ ಮುಂದುವರಿಸಿದ್ದು ಈ ಬಾಲ್ಯ ಪ್ರೈಡ್ ಅಕ್ಕಳು ಎಂಕ್ಲೇನ ಅಮೆಂಬಲ ಅನಂತಯ್ಯನ ಆಡ DV ತಂತಿರಿ ಬಂದು ಅಕ್ಕಳಿಗೆ ಒಂದು ಕಲೆತ ಮಿತ್ತಿ ಈ ನಾಟಕೊಂಡೊಂದು ಜೋಕ್ಲಿಗೆ ಅಭ್ಯಾಸ ಬಂದ ಕೆಲವು ಈ ಜೋಕ್ಲಿಗೆ ಒಂಥ ಪ್ರಾಯಗು ಬಣ್ಣಗ ದುರ್ಬುದ್ಧಿ ದುರ್ಗುಣ ಬರ್ಪಿನ ಪ್ರವೇಶ ಆಪಿನ ಅವು ಸಹಜ ಅಂಡ್ ಐಕ ಆವಂದೆ ಮನಸ್ಸು ಕೊಡಂದೆ ಜೋಕುಲು ಒಂಜಿ ಎಡ್ಡೆ ಸಾದಿಗೆ ಬರಡು ಜೋಕುಲು ಸಿಲ್ವಲಿಕೆಡು ಬದುಕೋಡು ಜೋಕುಲು ದಾಲ ಸಮಾಜಗೊಂಜಿ ಉಪಕಾರ ಆಪಿನ ಉಪದ್ರ ಒಂದು ಉಪಕಾರ ಆಪಿನ ಸೇವೆ ದಾಲ ಮಲ್ಪಡು ಪಿಂಜ ಕಲೆತ ಒಂಜಿ ಅಭಿರುಚಿನ ಅಲ್ಪ ಎಲ್ಲೆಡೆ ದಾಲ ಒಂಜಿ ಪುಸ್ತಕ ಕಂತದ್ದು ಏರ ಪಿದಕ್ಕಳು ಬರಿತೀನಿ ಕಂತದ್ದು ಅವನು ಪ್ರಾಕ್ಟೀಸ್ ಮಲ್ಪದು ವಾರಗಟ್ಟೆ ತಿಂಗಳು ಗಟ್ಟೆ ಅವ್ನು ಎಲ್ಲೇ ಫ್ರೈಡೆ ಎಂಕ್ಲೇನ ತಾರೀಕು ಮಲ್ತದ್ದು ಒಂದೊಂದು ಪಾರ್ಟ್ ಒರಿಯರಿಗೂ ಕೊಡ್ದು ವಾರ್ಷಿಕೋತ್ಸವದ ಪೊರ್ತುಡು ಅವೇನು ಪ್ರಯೋಗ ಮಲ್ತದ್ದು ಮಲ್ಪರೆ ಎಂಕ್ಲೇನು ಪೂರ ಸೆಲೆಕ್ಟ್ ಮಾಡ್ತು ಆ ಪೊರ್ತುಡು ಈ ಭಜನ ಮಂದಿರಗೆ ಬಾಲ್ಯ ಪ್ರಯೋಡೆ ಪಂಡೆ ಇಷ್ಟು ಇಟ್ಟು ಭಜನ ಪಣಪುನ ಹಿಡ್ದಾದ್ರೆ ಎನ್ನ ಈ ಸಾಹಿತ್ಯ ಎಲ್ಲ ಪಣಪುನ ಸ್ವರನಕ್ಕೆ
ಇಂಬೆ ಒಂಜಿ ಕಾಲೋಡು ಎಂಚಿನಾನು ಒಂದು ಟೈಮುಡು ಒಮ್ಮೆಡ ಒಂಜಿ ಒಂದು ಉಪ್ಪುಂಡು ಒಮ್ಮೆ ದುಂಬು ಬರ್ಪಿನ ಹುಡುಗಿ ఆయన ఎత్తుది ఆయన కొంచెం పాటు కొడుతు ఆయన ఆ పదొక్కలేని పూర పనిపోటు పండుదు అమ్మెంబెల్ల నింతయ్యన్న ఆవిడ దీవి తంత్రి ಬಂದು ಭಾರಿ ಪುರಾತನದಾಗ ಎಂಕನ ಗುರುಕುಲ ಅಕಲ್ ಅಂಚೆ ಅಕಲ್ ಹೆಂಗೆ ಕೊಂಚ ಪಾರ್ಟ್ ಮಾತ್ರ ಕೊಡ್ದು ನಾಟಕೊಡು ಆ ನಾಟಕೊಡು ಪೂರ ಪಂಡು ಕೊಡ್ಪಿನ ವಿಷಯನ ಪೂರ ಪಂಡು ಕೊಡ್ದು ಅక్కడ ಭಾಳ ಯಾನು ಒಂಜಿ ಕಷ್ಟೋಡು ಅವೇನು ಪ್ರಾಕ್ಟೀಸ್ ಕೊಡ್ನಾಗ ಅವಿನ ಪಂಪಿನಕ್ಕೆ ಎಂದು ಐತ ಅಭಿರುಚಿನ ಯಾನು ಪಡೆದು ಐಕ ತಕ್ಕ ನಟನೆ ಮಾಡ್ತದೆ ಫಸ್ಟ್ ಕ್ಲಾಸ್ ಪ್ರೈಜ್ನು ಯಾನು ಆ ಪೊರ್ತುಡು ಸೊನ್ನ 12-13 ವರ್ಷ ಪ್ರಾಯಡೆ ಹೆಂಗೆ ಬೊಳ್ಳಿದ ಮ್ಯಾಟ್ಲು ಅಪ್ಪಾಗ ಬೊಳ್ಳಿ ಪಂಪಿನ ಹಂಗೆ ಆ ಟೈಮ್ ₹1 ಬೊಳ್ಳಿದ ₹1 ಮಲ್ಲ ಕಾಸು ಹಾಕ್ಕೊಡ್ತು ಅವೇನಕಂತೆ ನಂಗೆ ದಿಕ್ಕನಿಗೆ ಹೆಂಗೆ ಒಂಜಿ ಸ್ವರ್ಗೋಗು ಪೈಲ ಕಾಸು ಅವಳೆ ಅವಳೆ ಬೊಕ್ಕ ಬಂದ್ರೆ ಆಯ್ತು ಅಮ್ಮೇರು ಉಪ್ಪುರ್ದಾರ್ ಅಪ್ಪೆ ಉದ್ಯೋಗದಾರ್ ಅಂಚೆ ಅಕ್ಲೆಗೂ ಎಲ್ಲೇ ಫ್ರೈಡ್ ಬಾಲಿಯೋಡು ದುಮ್ಮು ಮತ್ತು 8 ವರ್ಷ 10 ವರ್ಷ ಮದ್ಮೆ ಅದು ಬೊಕ್ಕ ಅಕ್ಕಳು ಪ್ರಾಯಗ ಬತ್ತಿ ಬೊಕ್ಕ ಅಕ್ಳು ನೆಸೊಂಬರ್ತಿನ ಪದ್ಧತಿಗೆ ಆ ಪೊರ್ತರು ಅಕ್ಕಳು ಅಲ್ಪನೇ ಇತ್ತದು ಎಂಕಳು ಪೂರ ಅವಳೇ ಪುಟ್ಟಿನ ಅಕ್ಕಳು ಉದ್ಯೋಗಾರ ಉಡುಪಿ ಉದ್ಯೋಗಾರ ಅವಳೇ ಪುಟ್ಟದು ಅಲ್ಪದ ಶಿಶೂರು ವಿದ್ಯೆಯನ್ನು ಮಲ್ತೊಂದು ಕಡೆಗೆ ಅಲ್ಪ ಮಲ್ಲ ಶಾಲೆ ಇಜ್ಜಂಜಿನಾದ್ರೆ ನಮ್ಮೇರಿ 73 ಬೊಕ್ಕ ಬಸ್ನೋಡು ಬಾರ್ಸೆಲ್ ಮಿಷನ್ ಹೈಸ್ಕೂಲು ಸೇರೋದು 5ನೇ ಕ್ಲಾಸು 4ನೇ ಒಂಜಿನ ಕ್ಲಾಸ್ ಕೂಡ ವಾಪಸ್ ಅಲ್ಪ ಪ್ರಾರಂಭ ಮಾಡ್ತೀರ ಭೋಜನ ಇರ್ ಪನ್ಲಕನೆ ವಿಠೋಬ ಭಜನ ಮಂದಿರ 25 ವರ್ಷದಿಂದ ಇತ್ತೆ ಮುಟ್ಟಲ ಅಲ್ಪ ದೇವರನ್ನ ಸೇವೆ ಮಲ್ತೊಂದುಲ್ಲರ್ ಬಂದು ಆ ಭಜನೆ ನಿಂಗ್ಲರ ಕೇಳೊಂದು ಬರೋಲ್ಯಾ ಓ ಖಂಡಿತ ಖಂಡಿತ ಕೇಳು ಖಂಡಿತ ಕೇಳಿ ಖಂಡಿತ ಖಂಡಿತ ಹೆತ್ತ ತಾಯಿ ತಂದೆಗಳ ಚಿತ್ತವನ್ನು ನೋಯಿಸಿ ಮತ್ತೆ ದಾನವ ಮಾಡಿ ಫಲವೇನು ಸತ್ಯ ಸದಾಚಾರ ಇಲ್ಲದವನು ಜಪವ 10,000 ಮಾಡಿ ಫಲವೇನು ಭೋಜನ ಅಪ್ಪೆ ಶಾರದಿರಿಗೆ ಎಂಚ ಒಲಿದಿರು ಪಂದಾಂಡ ಇರ್ನ ಕೈ ಬಿರಳದ ತುದಿಟ್ಲ ಒಂಜಿ ಪೆನ್ನನ್ನು ಪತ್ತದು ಸಾಹಿತ್ಯನ ಬರೆಪವನ ಚಿತ್ತನ ಬರ ಕೊಡ್ತೇರಿ ಅವೇ ಪದು ನಿರ್ನನ ಬಾಯಿಡ್ದು ಪನ್ಪುನ ಚಿತ್ತನ ಬರಲ್ಲ ಅಪ್ಪೆ ಶಾರದೆ ಕೊಡ್ತೇರಿ ಪಂಡ ತಪ್ಪ ಅಂಚ ಅದು ಈಗ ನಿಂಗ್ಳು ಉಲ್ಲೇಖ ಮಂತ ಒಂಜಿ 3,000 ಜಾಸ್ತಿ ಪದನು ಬರೀತಾರೆ ಪಂದು ಈ ಪದಟ್ ನಮ್ಮ ತುಳು ಪಿಕ್ಚರ್ ಪಂಡು ಇತ್ತೆಗಾನಗಿರಿಗೆ ತಿಂಗಳಿಗೂ 4 ಪಿಕ್ಚರ್ ಬರೋದು ಅಂಡ್ ಅಪಗತ ಒಂಜಿ ಕಾಲಡ್ ಪಿಕ್ಚರ್ ತೂಪಿನವೇ ಬಾರಿ ಮಲ್ಲ ಒಂಜಿ ಸಂಗತಿ ಅವನ ಒಂಜಿ ಪಿಕ್ಚರ್ ಮಲ್ಪೋಡ ಅನ್ನಲ್ಲ ಆ ಟೈಮುಡು ಆ ಬಾರಿ ಕಷ್ಟದ ಆ ಒಂಜಿ ಕೆಲಸ ಆದಿತ್ತಂడి ಆ KN ಟೈಲರ್ ಅಕ್ಲು ಮಾತ ಮಲಮಲ್ಲ ದಿಗ್ಗಜ ರೂಪನ ಚಿತ್ರ ಕಾಲಡ್ಲ ಇರಿ ಪಿಕ್ಚರ್ಗಳ ಪದ್ಯ ಬರೀತಾರೆ ಬಂದ್ಮೇಲೆ ಎಂಕ್ಲು ಕೇನಿ ಅಂಚ ಅದು ವಾಪುರ ಪಿಕ್ಚರ್ಗೆ ಪದ್ಯ ಬರೀತಾರೆ ವಾಪುರ ಪಿಕ್ಚರ್ದ ಪದಕ್ಕೂ ಇತ್ತೆಲ್ಲ ಇಂಕಲ್ಲ ಕಿಬಿಗೆ ಕೇನೊಂದುಂಡು ಅವು ಯಾನು ಸುರುತ್ತವಾದ ದಾರದ ಬೊಡಿ ಅವು ಎನ್ನ ತಂಗಡಿಗ ಪನ್ನೊಂದ ಮಕ್ಕಳು ಕೈಪಾರ್ದ ಆತನು ಶೂಟಿಂಗ್ ಆತನು ಒಂಜಿ ಸನ್ನಿವೇಶಕ್ಕೆ ಒಂಜಿ ಪದ ಬೋಡು ಸುಂದರ್ ಕರ್ಕೇರು ಐಕ್ ಪ್ರೊಡ್ಯೂಸರ್ ಆದು KB ಭಂಡಾರಕ್ಕೆ ಕತೆ ಸಂಭಾಷಣೆ ಮಾಡಿ ಆರೇನು ಬರ್ತದ ಕತೆ ಸಂಭಾಷಣೆ ಸರಿಯಾದ ಒಂಜಿ ಸನ್ನಿವೇಶಕ್ಕೆ ಒಂಜಿ ಪದ ಬೋಡು ಅಪ್ಪಗೆ ಎನ್ನಡು ಒಂಜಿ ಪದ ಇತ್ತನು ಅವೇನು ಎನ್ನ ದೋಸ್ತಿರ ಎನ್ನ ಆ ದೋಸ್ತಿ ಆದ್ರೆ ಆ ಪಿಕ್ಚರ್ ಆ್ಯಕ್ಟಿಂಗ್ ಒಪ್ಪಿದ್ದೇರು ಆರು ಬಂದೇರಿ ಈ ಸನ್ನಿವೇಶಕ್ಕೆ ಒಪ್ಪಂಡು ಬಂದ್ಬಿಟ್ಟು ಎನ್ನಡ ಎಂಕಣ ಒಂದು ಹುಡುಗಾಡ ಒಂದು ಪದ ಉಂಡು ಅವನಿಕ್ಕೆ ಮ್ಯಾಚ್ ಹಾಕೊಂಡು ಈ ಸನ್ನಿವೇಶಕ್ಕೆ ಪತ್ತುಂಡು ಅಂಚೆ ಅದು ನಾನು ಆರಡೆ ಕೇಂದು ಪಾತೇರ್ದು ನಿಕ್ಲೇನ ಕೈತಲ್ಲಿ ತೊಗೊಂಡು ಬರ್ಪೆ ನಿಕ್ಲೇನ ಒಪ್ಪಿಗೆ ಬಂದು ಕೇಂದ್ರ ಆರು ಸೋಮಶೇಖರ್ ಪುತ್ರ ಬಂದು ಆ್ಯಕ್ಟರ್ ಆರು ಬೊಕ್ಕ ಅನುಭವಿ ನಾಟಕದ ಪೂರ ಎಂಗಳು ಒಟ್ಟಿಗೆ ಬುಳೆ ತಿನ್ನಕಲು ಒಂದೇ ಶಾಲೆ ಕಲ್ತಿನಕಲು ಬೊಕ್ಕ ಬಸ್ನ ಮುನ್ಸಿಪಲ್ ನೈಟಿ ಅಂಚೆ ಅದು ಆರೇಡ ಪಂಡಿನಿಕ 6 ಮಕ್ಕಳು ಕೇಂದ್ರ ಒತ್ತೊಂದು ಅಪಕಾರಲ್ಲಿ ತೊಂದು ಬಲೆ ಪರಿಚಯ ಮಲ್ತು ಕೊಡಲಿ ತೂಕ ಹೆಂಚಿ ಹಾಕೊಂಡು ಬಂದು ಅಂಚ ಅಕ್ಳು ವುಡ್ಲ್ಯಾಂಡ್ಸ್ ಹೋಟೆಲ್ ನಮ್ಮ ಮನಸ್ಸು ಹಾಸ್ಟೆಲ್ ಐಟು ಇವತ್ತು ರೂಮ್ ಮಲ್ತದು ಕುಳಿದು ನೆಕ್ ಮತ್ತು ಯೋಜನೆ ಮಾಡೋದು ಒಳ್ಳೆಯ ಆಪದ ಎನ್ನ ಪುದಾರ್ ಬಂಡಿನ ತೂದು ಮೇರೆ ಎಣ್ಣೆ ಇಲ್ಲಡೆ ಬರ್ತೇನೆ ಎನ್ನ ದೋಸ್ತಿ ಅದು ಮತ್ತು ಒಂದು ಹುಡುಗಾಡ ಬಂಡುಗಾಡ್ಪುರಿ ಅಲ್ಪ ಪೂಜೆ ಎಣ್ಣೆ ತಿಂದು ಅರೆ ಒಂಚೂರು ಲೆಪ್ಪೋಣಪ್ಪ ಅಂಚೆ ಆಯ ಹುಡುಗಿ ಬರ್ತೇನೆ ನಾನು ಯಾನು ನೈಟ್ ಡ್ಯೂಟಿ ಅದು ಪಗಲ್ಡು ಬತ್ತು ಜಪ್ಪು ಅಪ್ಪ ಏನು ಫಿಶರೀಸ್ ಹಿಡಿತೆ ಅಂಚೆ ನೈಟ್ ನೈಟ್ ಪಗಲ್ ಪೋತ ಶಿಫ್ಟ್ ಅಂಚೆ ಆ ವೇಳೆ ಏನು ಮಾಡ್ತಾರೆ ರಾತ್ರಿ ಡ್ಯೂಟಿ ಮಾಡ್ತಾರೆ ಏನು ಗೆಸದಿತ್ತೆ
ಎನ್ನ ಅಮ್ಮ ಪಿದಾಯಿ ಕುಳಿದಿರ್ತೇನೆ ಆ ಹುಡುಗಿಯ ಬತ್ತ ಅಮ್ಮಡಕ್ಕೇನು ಒಜೆನ್ನೆ ಜನ ಒಂದು ಜನ ಬರ್ತದು ಓನಿ ಸ್ವಲ್ಪ ಲೆಪ್ಪು ಇರೋರೇನು ಏನು ಇರೋ ಅಂಚೇನು ಅಪ್ಪ ಜೈದೆ ಕಟ್ ಬತ್ತ ಇಷ್ಟ ಜಿರ್ತೀನಿ ಒಂಚೂರು ಪಾತ್ರೆ ಒಳಗೆ ಅಲ್ಲ ಲೆಪ್ಪೆರ ಬಂಡಿರು ಅದಕ್ಕೆ ಅಮ್ಮ ಏನೋ ಮೆಂತೇರು ಅಲ್ಲ ಬೇರೆ ಬತ್ತ ಲೆಪ್ಪರಿಗೆ ಪೋಲಾಪ ಅಂಚೆ ಅನ್ಬೇಕಲ್ಲ ಹಾಕೊಂಡು ಎನ್ನ ಮುಂಡು ಸುಸೊಂದು ಡ್ರೆಸ್ ಚೇಂಜ್ ಮತ್ತೊಂದು ಪೋಯೆ ಪಿದಾಯಿ ಪಣ್ಣ ಮೇಲೆ ಉಂಟೊಂದು ರಿಕ್ಷಾ ಮತ್ತೊಂದು ಬೈದಿರ ಅಂಚೆ SR ರಾಜನ್ ಈ ಬೆಂಗಳೂರ್ದು ಅರ್ನ ಸಟ್ಟನ್ನು ಬರ್ತೊಂದು ಮೂಲು ಬರ್ತದೆ ಪೂರ ಪಾತ್ರೆ ಕತ್ತೆ ಅದು ಮುಗಿರ್ತೊಂದು ಬಂದಾಗ ದಾದ ಮಲ್ಕುಂತ ಅದನ್ನು ಆಲೋಚನೆ ಉಂಟು ಮೇಲೆಗೆ ಎಣ್ಣೆ ನೆನಪು ಬರ್ತದೆ ಆರು ಬತ್ತು ಬಂದು ನಾನು ಲೆಫೊಂದೇ ಬರ್ತೀರ ಬಲ ಬೋಜೆ ಇಂಚೆ ಇಂಚೆ ಒಂದು ಸುದ್ದಿ ಬೈದ್ದೀನಿ ಒಂದು ಪಿಕ್ಚರ್ಗೂ ಪದ ಬರ್ತೀನ ಚಾನ್ಸ್ ಸಿಗದಿಲ್ಲ ಪಿದಡ್ಲ ಅಂದ ಹೆಂಗೆ ಕೊಂಚ ಬಾರಿ ಖುಷಿ ಅನ್ ದಾದ ಮಲ್ಕೊಂಡೆ ನಾನು ಇಲ್ಲಡಿ ಬತ್ತು ಕೂಡ ಪಂಡದು ಈಸ ಬರ್ಪೆ ಬಂದು ಡ್ರೆಸ್ ಚೇಂಜ್ ಮಾಡ್ತದೆ ಅರ್ನ ಒಟ್ಟು ಉಡ್ಲ್ಯಾನ್ ಸಿಕ್ಕ ರಿಕ್ಷೋಡೆ 65 ದಿನ ರಿಕ್ಷೋಡೆ ಎತ್ತೊಂದು పోదు అవులు పోన మొక్కలు ఉళ్ళేరు ఏరు SR రాజన్ పిక్చర్ మల్పున జనాల సుందర్ కర్కేరు KB ಬಂಡಾರಿ ಕಥೆ ಸಂಭಾಷಣೆ ಬರ್ತೀನಿ ಅಂತ ಪೂರ ಪಾತ್ರ ಕಥೆ ಸನ್ನಿವೇಶವು ಸರಿ ಆಯ್ನ ಒಂಚೆ ಅವ್ನು ಪಂಡೇರು ಇರಲ್ಲ ಅಂತ ಇದನ್ನು ಬರ್ರ ಬಂದಿನಿ ಅವು ಎಂಚಿನ ಪದ ಎಂಕಲಿಗೋರ ಪಂಡು ಸೋಜಲೆ ಅಂಚೆ ಯಾನು ದುಂಬು ಬರೀತೀನಿ ಎನ್ನ ಈ ಪಂಡಿತರು ಭಜನದ ಅಂಚಿನ ಮಾತ್ರ ಕೆಲವು ರಾಗೋಣಕ್ಕೆ ಐಕೆ ನಾನು ಪದ್ಯ ಬರೀತೀನಿ ಮರ್ಲಿ ಅವಾಗ ಅವನಿ ಉಂಡು ಏನಾರ ಆ ಪದ್ಧತಿ ಇಷ್ಟೆಲ್ಲ ಉಂಡು ದುಂಬುಲ ಇತ್ತೇನೆ ಅಂಚೆ ಅವೇನು ಪೆಜ್ಜಿದ ಆ ರಾಗೋಡು ಒಂಜಿ ರಾಗ ಎಣ್ಣನೇ ಪಾಡ್ರಿ ಎನ್ನ ಸಾಹಿತ್ಯನ ಪಾಡ್ರಿ ತುಳುಟು ದಾಯ ಬೇರೆ ಬಳ್ಳಿ ಬಂದು ಆಲೋಚನೆ ಮಾಡ್ತೀನಿ ಸಮಾಜಗಳ ಒಂದು ದೇಶದ ಒಂದು ಪರಿಸ್ಥಿತಿಗಳ ಒಂದುದು ಆ ಪದ ಮಾತೆಲ್ಲ ಕೇಂದ್ರ ಒಂದು ಬದಲಾವಣೆ ಬರೋಡು ನಮ್ಮ ದೇಶ ಅಡ್ಡೆ ಅಂದರೆ ಯಾನಿ ಅಡ್ಡೆ ಇಲ್ಲ ದೇಶವ್ರು ಇಂಚಿನ ಮಾತ ನಮ್ಮ ಪಂಡದ ಸೋಜಂಡ ಅದು ಮಲ್ತು ಸೋಜಂಡ ಐಕ ತಕ್ಕಂತ ಅಂಡ ಜನಕ್ಕೆ ಭಯ ಭೀತಿಸ್ತಿಲ್ಲ ಅವೇನು ಒಂದೊಂದು ಪೋಪೇಳು ಅವು ಎಂಕ ನನ್ನ ಧರ್ಮ ಖಂಡಿತ ಖಂಡಿತ ಒಂದು ಓ ಕೆಲಸ ಮಾಡ್ತಾನೆ ಕೈ ಪಂಡ ಆ ಕೆಲಸೋಡು ಒಂದು ಫಲ ತಿಕ್ಕೋಡು ಪಂಡ ಎನ್ನ ಆಲೋಚನೆ ಸಮಾಜ ಅಡ್ಡೆ ಯಾನಿ ಅಡ್ಡೆ ಅಂಚೆ ಯಾನು ಆ ಪದನು ಮಕ್ಕಳೇನೆದ್ರು ಪಂಡದು ಅಯ್ಯೋ ದೇವರೇ ಇದು ಯಾಪನೆ ಸಿಕ್ಕುದು ಹಿಂಗೆ ಈಸು ಸೋಕುದೊಂದು ಪದನು ಆ ಸನ್ನಿವೇಶಗೂ ಎಂಕ್ಲೆ ಬೋರಿಸಿಲಕ್ಕ ಈ ದುಂಬೆ ಬರೆದಿದ್ದು ಎಂಕ್ಲೆ ಪಣ್ಣಗ ಎಂಕ್ಲೆ ಆತು ಖುಷಿ ಎಂಕ್ಲೆ ನೆಟ್ಟು ದಾಳ ಕೆಲಸದ್ದಿ ಅಯ್ಯೋ ದಾಳ ಕೆಲಸದಿ ಹೋದ ಅಕ್ಲೇರ ಪಣ್ಣಂಡೆ ನೆಕ್ಕು ದಾಳ ಅವನು ಅಕ್ಕಳ ರೆಕಾರ್ಡ್ ಖಂಡಿತ ಮಲ್ಪೋಡೆ ಪಂಡೇರಿ ಕೊಂಚ ಅಪ್ಪಗ ಪದ್ಯದ ಸಾಲು ಮನಸ್ಸಿನ ನಿರ್ಮಲ ಜೀದು ಈ ಬಾಳುಂಡ ಮನಸ್ಸಿನ ನಿರ್ಮಲ ದೀದು ಈ ಬಾಳುಂಡ ಅವೇ ಒಂಜಿ ಮಂದಿರ ನಿನ್ನ ಅವೇ ಒಂಜಿ ಮಂದಿರ ಗುಣತ ಬಲ್ಪುನು ಲೋಕಗೆ ತೋಜಂಡ ಅವೇ ದೇವ ಸ್ಥಾನ ನಿನ್ನ ಅವೇ ದೇವ ಸ್ಥಾನ ಆ ದುಂಬುದ ಸಾಹಿತ್ಯಕ್ಕೆ ಎನ್ನಗ ಇತ್ತೆಗಳ ಮೇ ಇರ್ಮನೆ ಆಪುಂಡು ದಯಪನಗ ಆತುಂಜಿ ಪರಿಶುದ್ಧವಾದ ಚಿತ್ರನ ಸಾಹಿತ್ಯ ಬಣ್ಣ ತಪ್ಪ ಒಂದು ಖಾಲಿ ಪದ್ಯ ಬಂದು ಕೇವಲ ನಡೆದಿಲ್ಲ ಆ ಪದ್ಯದ ಉಲಾಯಿ ಇಪ್ಪುನ ಚಿತ್ರನ ವಿಷಯಗಳು ಆ ಸಾಹಿತ್ಯ ಇತ್ತು ಪಗದ ಅಂಚಾದ ಸಾಹಿತ್ಯ ನೀರು ಮಸ್ತ್ ಬರೀತಾರೆ ಭೋಜನ್ನ ಅಣ್ಣ ಮುಂಜಾತಿರೇ ಬೇಜಾರಲ್ಲ ಆತನ ಪನ್ಪಿನ ಚಿತ್ರನ ಸನ್ನಿವೇಶ ನಿಂಗಳು ಕೇಂದ್ರ ಬತ್ತ ದಯಪನಗ ಪದ್ಯ ಈರು ಬರಿತೀನಿ ಅಂಡಲ್ಲ ಆ ಪದ್ಯ ಕರ್ತೃ ಬಂದು ಯಾನು ಬಂದು ತಿರ್ಗಿ ನಗಲು ಮಸ್ತ್ ಜನ ಒಪ್ಪಿರು ಸಂದಿತ ಅಂಚಿತ್ತಿನ ತಾಲ ಘಟನೆ ಇರ್ನಲ್ಲ ఇప్పుడు ಆತನ ಬಂದು ಅತಿಲ್ಲ ಮಸ್ತ್ ಪನ್ನಂಡ ಕೆಲವರಿಗೆ ಐತ ಪ್ರಯೋಜನ ಪಡೆಯರೆ ಬೋಡದು ಪನ್ನ ಪ್ರಿಂಟ್ ಮಲ್ತೊಂದು ಉಪ್ಪಿರು ಯಾನು ಪ್ರಿಂಟ್ ಮಲ್ಪನ ಖುಷಿಗೆ ಒಂದು ಒಂದಿತ್ತಿಜಿ ಅಪ್ಪಗ ಅಂದ್ ಎಂಕ್ ಬಾಯಿ ಬಾಟ ಇತ್ತು ಯಾನು ಬರೆಸಿನ ಒಂದು ನಾವು ಸಾಕ್ಷಿ ಎನ್ನ ಮನಸ್ಸದ ಉಳೈದ ಅಂತರ್ಯದ ಒಂಜಿ ಒಂದು ಸಾಕ್ಷಿ ಅಂಚೆ ನೆಟ್ಟು ಈ ಪದವನ್ನು ಯಾನು ಎಲ್ಲ ನೆಟ್ಟು ಒಟ್ಟು ಪಾಡ್ದು ಯಾನೈಟು ಪುದರಿಗೆ ದೇವೇರಿ ಎಂಕ ಆ ಪುದರನ್ನು ಕೊಡ್ತೇವೆ ಕುಡರಿ ಅವಿನ ಪಿದೈಡು ಐದು ನಡುಟು 2-3 ಅಕ್ಷರನು ಚೇಂಜ್ ಮಾಡ್ತದೆ ಬದಲು ಮಾಡ್ತದೆ ಅಕ್ಕನ ಪುದಾರ್ ಬಣ್ಣಗ ಮಿತ್ತದ ಪೂರ ಎನ್ನ ಸಾಲು ತಿರ್ತಿಡು ಅಕ್ಕನ ಸಾಲು ಒಂದು ದಾದ ಅಂಚೆ ಎಂಕ ಇಟ್ಟದ ಗುಟ್ಟು ಗೊತ್ತಾದು ಯಾನು ಖುದ್ದ ಆಯ್ತಾ ಅಡ್ರೆಸ್ ಸೂದ ಸಂಗೋಗಿ ಯಾನು ಪತ್ರ ಬರೆ ಪತ್ರ ಬರೆಯಿಂದ ಅಧ್ಯಕ್ಷರ ಅಕ್ಕನ ಪೈಕಿದ ಜನಕುಲಿ ಬರ್ತದೆ ನಾನು ಅವೆಲ್ಲ ತೋರಿದೆ ಎನ್ನ ಕೈಟಿ ತಿನ್ನೆಲ್ಲ ತೋರಿದೆ ನೆಕ್ಕಲ ಇಕ್ಕದ ಅದು ವ್ಯತ್ಯಾಸ
ಅಂಚೆ ಅದೊಂದು ಎನ್ನ ಬಂದು ಯಾನು ಪಂಪಿನ ಇಡ್ದಾದ್ರೆ ಅಕ್ಕಡೆ ಪೂತಾರ ಪಾಟಿನ ಇಡ್ತು ಏನಾಡು ಧರ್ಮ ಕೇಂದ್ರಂಡ ಯಾನು ಧರ್ಮಗು ಫ್ರೀ ದಳ ಯಾನ ಎರಡಲ್ಲ ಯಾನು ಇನ್ನು ಮುಟ್ಟ ಕೈ ಒಟ್ಟಿದ್ದೆನ್ನ ಇತ್ತು ಸಂಭಾವನೆ ಯಾನು ಇತ್ತು ಕಷ್ಟ ಬರ್ತದೆ ಬರೆಸಿನ ರಾತ್ರಿ ಬೈಕಲ್ಲಿ ನಿದ್ರೆಗೆ ಆಲೋಚನೆ ಮಾಡಿ ಬಟ್ ಎಂಕ ಥರ ಆಯ್ತಾ ಫಲ ಚಿಕ್ಕೋಡು ಉಂಟಿನ ಉದ್ದೇಶಗಳು ಬರ್ತೀನಿ ಎನ್ನ ಒಟ್ಟ ರಾಶಿ ಎನ್ನ ಸಮಾಜದ ಜನ ಕುರ್ಸುದಾರೋಡು ಇಂದೇನಿ ಕೇನೋಡು ಕುಡೋರಿಯಾಡ ಪಣೋಡು ಪಂಪಿನ ಉದ್ದೇಶಡೆ ಯಾನು ಸ್ವಂತ ಟೀಮ್ನು ಪಾಡ್ದೆ ಎನ್ನ ರಾಗೋನೇ ಯಾನು ದೇವರ ಹೆಂಗೆ ಗೊತ್ತಿನ ಜ್ಞಾನೋಡು ಮಲ್ತದೆ ಇಂದೇನು ಈ ಫೋಟೋ ಹಾಕಲು ಉಪಯೋಗ ಮಲ್ತದೆ ಅಕಣ ಪೂತಾರ ಪಾಡ್ನು ಬಂಡ ಒಂಜಿ ಸಾಹಿತ್ಯ ದ್ರೋಹ ಅವು ಬೇಜಾರಾದ ಏನು ಹಾಕ್ಲಿ ಪನ್ನೇಗೆ ಅಗ್ಲ ಕುದ್ದ ಬರ್ತದೆ ಕಡೆಗೆ ಮಾಪು ನಟ್ಟದು ಸತ್ಯ ಸುಳ್ಳಾಗ್ತವೆ ಎಂಗ್ಳಿಗೆ ಬೇಜಾರು ನನ್ನ ಮಿತ್ತಿಗೆ ಅಂಚಿನ ಕೆಲಸ ಹೊಂದಿರಕ್ಕೆ ಹಿಂಗೆ ತೂಪ ಎಂಗ್ಳಿಗೆ ಕ್ಷಮೆ ಕೊಡೋದು ಬಂದು ಆಯ್ತಾ ಮುಖ್ಯ ಅಧ್ಯಕ್ಷರೇ ಬರ್ತದೆ ಎಂಗ್ಳ ಪಂಡದು ಹೋತೆ ಆದರೆ ಲೆಸ ಬರ್ತದೆ ಪಾಡ್ದಿನ ಅಂತ ಇಂಚಿನ ಮಾತ್ರ ಅಂಚಿನ ಬೇಸರ ರೂಪೋಡು ಪೂರ ದೂರವರೆಗೂ ಪಣ್ಣಕ್ಕೆ ಹೆಂಗೆ ಗೊತ್ತಾಪಿ ಅಪ್ಪಗೆ ಎಂಕ್ಳಿಗೆ ಪದವನ್ನು ಒಲ್ಪನ ಕೇಂದ್ರ ಕಾಪಣ ಒಂದು ಬಾಕಿ ಲಕ್ಕ ಪಣ್ಣ ಎಂಕ್ಳಿಗೆ ಆಯ್ತು ಭೋಜನ ಕಾಪಿ ಒಂದ್ಪುಣೆ ಮಲ್ಪೇರಿ ಈರ್ನ ಸಾಹಿತ್ಯ ಅನ್ಪತ್ತೊಂದು ಅಕ್ಕಲ್ನ ಪುದರ್ನ ಬರೆಪುನಗಳು ಬರಿಪೇರಿ ಆನೆ ಈರು ಪನ್ಲಕ್ಕನೆ ಬರೈತೆ ಬಂದ್ಬಿಡ ಚಿತ್ರ ಕೈ ಇರ್ನಂದು ಇರೇಗೆ ಸತ್ಯ ಗೊತ್ತುಂಡು ಅಂಚಾದು ಏರೇ ಕಾಪಿ ಬಂದ್ಬಿಡ ಇಂಜಿನೇ ಮನ್ಪಾಡು ಅವು ಇರ್ನೇ ಸಾಹಿತ್ಯ ಬಂದ್ಬಿಡ ಚಿತ್ರ ಅವ್ನ ಸತ್ಯ ಏರೇ ಗೊತ್ತಿತ್ತಂಡ ಆ ದೇವರ್ಗಳ ಸತ್ಯ ಬಂದ್ಬಿಡ ಆತೆ ಭೋಜನ ಇತ್ತೆಗಳ ನಮ್ಮ ಸಾಮಾಜಿಕ ಜಾಲತಾಣಡು ಒಂದು 35 ವರ್ಷದ ದುಂಬುದೊಂಜಿ ಪದ ಇತ್ತೆಲ್ಲ ವೈರಲ್ ಒಂದು ಆ ಪದ ಬಗ್ಗೆ ಎನ್ನಗ ಯಾನು ಸನ್ಯಾಸಿ ಆಪೆ ಬಂದ್ಬಿಡ ಚಿತ್ರ ಪಿಕ್ಚರ್ಗೆ ಇರೋ ಪದ ಬರೆದಿತ್ತಾರಿಗೆ ಇಂಪು ತಂಪು ಜಾಗೆ ಒಂದು ಸ್ವರ್ಗಯ ಲೆತ್ತೆ ಕಂತು ಕೊರುಡು ಎನ್ನ ಭಾಗ್ಯಯ ಈ ಮುತ್ತು ನೀರಿಯ ಸುತ್ತ ಎನ್ನಯ ಚಳಿ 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 ಈ ಪದ್ಯ ಇತ್ತೆಗಳ ನಮ್ಮ ಸಾಮಾಜಿಕ ಜಾಲತಾಣ ಭಾರಿ ಸುದ್ದಿ ಒಂದುಂಡು ಭಾರಿ ಸೌಂಡ್ ಒಂದುಂಡು ಅಂಡ್ ಎಂಗ್ಲ ಇತ್ತೆಗಳ ಆ ಪದ್ಯ ಏನ್ ಬರಿತೀನಿ ಎಂಗ್ಲಿಗ್ಲ ಇತ್ತೆಗಳ ಪ್ರಶ್ನೆ ಆದಿತ್ತೇನು ಭೋಜನ ಅಂಡ್ ಇನ್ನು ಎಂಗ್ಳು ಸಾಕ್ಷಾತ್ಕಾರವಾದ ಇರೇನೆ ತೂವೊಂದಲ್ಲ ಈ ಪದ್ಯ ಬರಿತೀನಾರೇನು ಅಂಚಾದು ಈ ಪದ್ಯ ಎಲ್ಲ ಬರಿತೀನಿ ನಮ್ಮ ಆ ಭೋಜ ಸುವರ್ಣ ಏರ್ಪಂಡ್ ಚಿತ್ತಿನ ಪೆರ್ಮೆ ನಮಕ್ ಬಂಡ ತಪ್ಪವಂದು ಪುಸ್ತಕ ಬಾರಿ ಕಿರಾಕದಾಂಡಲ್ಲಿ ಇತ್ತೆಗಳ ತೂನ ಬಾರಿ ಖುಷಿ ಆಪು ಪದ ಪೂರ ಅಪಘಾತ ಕಾಲೊಂಜಿ ಪುಸ್ತಕ ಪ್ರಿಂಟ್ ಆಪಿನ ಬಂದ್ರೆ ಬಾರಿ ಮಲ್ಲ ವಿಷಯ ಇತ್ಯದ ಈ ತಂತ್ರಜ್ಞಾನದ ಯುಗ ಎಲ್ಲ ತಂಗಡಿ ಮಾತ ಅವು ಭದ್ರತೆ ಮಾಡ್ತಿದ್ದೆ ಓಡಪ್ಪ ಒಂದು ಇರ್ತಿದ್ದೀವಿ ಕಂಡನ್ ಇಂಚಿನ ಮಾತ್ರ ತುಯರ ದಿಕ್ಕು ನಿಂಗೆ ಭಾರಿ ಅಪರೂಪ ಅವು ವರ್ಷ ಇದ್ದಾನೆ ಅವು ಅಂಚೆ ಜಾಗೃತ ಮಾಡ್ತಿದ್ದೀನಿ ಉಂಟು ಶ್ರೀಬಾಂಡ್ ಬಾರ್ದು ಒಂದೇ ಐಟಮ್ ಮಾಡ್ತಿದ್ದೀನಿ ಪೂರ ಪದಲ್ಲ ಒಂದು ಪೂರ ಅವೇ ಪದನಿ ಪೂರ ಪದತಾನೆ ಅದೇ ಪೂರ ಪದತಾನೆ ಒಂದು ಅವೇ ಪದತಾನೆ ಪೂರ ತುಂಬ ನಾಟಕಕ್ಕೆ ಬರೆದು ಕೊಡ್ತೀನಿ ಓಜನ ಅಪ್ಪಗ ಇರ ಇವರು ಬರೇ ಒಂದು ಪುನಃ ಏತ್ ಕಾಸು ಕೊರಂತೀರ ಪಂಡ ಇತ್ಯದ ಇಟ್ಟಿರೆ ಒಂಜಿ ಪದ್ಯ ಬರಂడి 10,000 ಬಂದು ಉಪ್ಪುಂಡು ಇರ್ನ ಕಾಲಡು ಪದ್ಯ ಬರ ಬರನಾಗ ದಾಲಜ್ಜಿ ಒಂಜಿ ಕಪ್ಪು ಸ್ಟೀಲ್ ಅವೇ ಮುಂಜಿ ಪೂತ ಮಾಲೆ ಅವು ತಿಂಗನೇ ಮಾರಿ ಖುಷಿ ಅಪ್ಪ ಅವತ್ತೆ ದೇವರ ಇತ್ತು ಇಂಕ ಊಲಜ್ಜಿ ಎಲ್ಲ ಜೀವಮಾನ ಪೂರ ದೇವರ ತೂಪೇರು ದೇವರು ಪೂರ ಈಗ ಅಂಚ ಆತ ಈಗ ಬುದ್ಧಿ ಕೊಡ್ತದನ್ನ ಆತ ಹೊರಪದೇನೆ ನಾನು ಅಯ್ಯೋ ಇದು ಪೂರ ಎನ್ನ ಜಾಗ್ರತೆ ಇಡ್ತೀವಿ ಹೊರಿದ್ವಿ ನಾವು ಅದೇ ಅಂಡಲ್ಲ ಒಂದು ಬಾಕಿಲಕ್ಕೆ ತೂನಗ ಅಕ್ಕಳಿಗೆ ಎಸಿಗೆ ತೋದಿನಿ ಇಜ್ಜಪ್ಪ ಇದು ಎಸಿಗೆ ತೋಜಿ ನಾನು ಒಂದು ಏತು ಕೋಟಿಗೋರು ನಾನು ತಿಕ್ಕಂದಿನ ಅನ್ಸಿದ್ದು ಅಮೂಲ್ಯ ಅಂಚೆ ಆತನು ಎನ್ನ ಬದುಕಡಿ ಎಂಕ್ ವ್ಯರ್ಥದಾಲ್ ತಿಕ್ಕಿಜಿ ಐಕೆ ದುಃಖ ಮಾಡಿದ್ದೀನಿ ಈತು ಮಲ್ತದಿಲ್ಲ
ಏನ ಜೀವಮಾನ ಇಡೀ ಸಂಸಾರ ತಲೆ ಪೋಡಿತೀನಿ ತಲೆ ತಿಂದೆ ಸಮಾಜದ ನಾಟಕ ಕಲೆ ಜೀವ ಆತ ಬಂದು ಬೇಜನೆ ಮಿತ್ತು ಬಿನ ಬೂರು ನಮ್ಮ ಮನೆಗೆ ಅದು ಒಯ್ಯಿನ ಒರ್ಪದೀನಿ ಏನು ಬೋಡ ಹಾಕೊಂಡು ಅಯ್ಯೋ ಒಂದೇನು ತೂನಗಿರಿ ಕೊಡಲ್ಲ ಬಾರಿ ತುಂಬದ ನೆನಪಾಪ ನೀರೇ ಕೊಡ ಇತ್ತಲ್ಲ ಇರು ಬೇಲೆ ಅಂತಂದಿಲ್ಲ ಅವ್ರಿಗೆ ಈ ಪ್ರಾಯ ಅಲ್ಲ ಏನೊಟ್ಟಿಗೆ ದಾದ ವೃತ್ತಿ ಬಂದಲ್ಲ ದಾಸನ ಅವೇ ಅರಿಶೇರಿ ಇರುತ್ತೆ ಅದು ಏನೋ ದುಮ್ಮೂರು ದಿಂಚಲು ಲೈಕ್ ಮಾಡ್ತಾರೆ ದಾತನ ಆರೆಗಳ ಎಂಕಲದ ಒಂದು ಸಂಬಂಧ ಒಪ್ಪು ಅಂಚ ಬಲೆ ಭೋಜನ ಇಲ್ಲ ಮನ್ಪಂದ ಕೂಡ ಇದೇ ಬಲೆ ದಾಸ್ ಪ್ರಕಾಶ್ ದಾಸ್ ಪ್ರಕಾಶ್ ಮೀಡಿಯಾ ಆರು ಸುಮಾರು 1 ಎಂಕ್ ಮಸ್ತ್ ಉಪಕಾರ ಆಗ್ತಾನೆ ಅವು ಏನು ಮಾಡ್ತಾ ಇದ್ದೀಯ ಅಂಚೆ ಅದು ಅರ್ಧ ಕೊಡ್ಜಿಲ್ಲ ಮಲ್ಲೆ ಏನಾದ್ರು ಅಂತ ಸೇವೆ ಮಾಡ್ತಿದ್ದೆ ದೇವರ ಮನಸ್ಸಿಗೆ ಎಂತಾನು ಆತು ತೂತೇರಿ ಅನ್ನು ಅದು ಕೊಡಲು ತೂತಿ ಜೋಕುಲು ಸಣ್ಣ ಕೊರೆ ಇಲ್ಲ ಆತು ತೂತೆ ಅಂಚ ಆತು ಎಂಕ ಮಲ್ತಿದ್ದೇರ ಒಕ್ಕಿತ್ತು ಈ ಪದನ ಮಾತ್ರ ಕೇಂದೆ ಅದು ಯಾನು ಇದು ದಕ್ಕೊಟ್ಟು ಉಪ್ಪಾಡು ಯಾನು ಅರೆಡು ಉಂಟು ಕೊಡು ಬೂಕು ಆರು ಪೂರ ಪದವನ್ನು ಏನು ರೆಕಾರ್ಡ್ ಮಾಡ್ಬೋಯ ಅಂಚ ಅಂಚ ಆರ್ನ ಆಯ್ತಾ ಒಂದು ಆಧಾರ ಬಟ್ ಈ ಪ್ರಾಯಡ್ಲಿ ಬೆಂಡ್ರೆ ಹೋಗಿಲ್ಲ ಅಯ್ಯೋ ಅಮ್ಮ ಭೋಜನನ ಸಾಧನದ ಕತೆ ನಿಂಗಳು ಮಾತೆಲ್ಲ ಕೇಳೋದಿಲ್ಲ ಸ್ವಲ್ಪ ಒಂದು 52 ವರ್ಷ ನನಗೆ ನಿಕ್ಲೆ ಮದ್ಮೆ ಅದು ಆಯ್ತಾ ಬಾರಿ ಮೋಕೆ ದಿಂಜಿನ ಶುಭಾಶಯ ನೀ ಪೊರ್ತಡು ನಿಂಗಳು ಸಂದಾಯ್ತ ಮಲ್ತಂದಿಲ್ಲ ಅಮ್ಮ ಇವ್ರು ಮದುವೆ ಅಭಿನಯಿಸಿದ ಪೊರ್ತಡು ಭೋಜನ ಪದ್ಯವಾದ ಬರ ಅಂತಾರಪ್ಪಾಗ ಆರು ಬರೀತಿನ ಪಿಕ್ಚರ್ ಪೂರ ಪದ್ಯ ಬೈದವು ಅವು ಪಿಕ್ಚರ್ ಬರ ತೂತಾರೆ ಇರಪ್ಪಾಗ ಇತ್ತೆಲ್ಲ ಪದ್ಯವರು ಬರ ಒಂದಿಲ್ಲೇರಿ ಅಣ್ಣ ಇಂಕ್ಲೆಗ್ಲ ಭಾರಿ ಖುಷಿ ಆಯ್ತು ಒಟ್ಟಿಗೆ ಭಾರಿ ಆ ಶಾಕ್ ಆಯಿಂದ ಆದವನಾಗ ಒಂದು 3000 ಪದ್ಯನ ಬರೀತಿರು ಬಂದಾನ ಇಂಕ್ಲೆಗೆ ಮೇ ಇರ್ಮಾನೆ ಆಪನ ಚಿತ್ತನ ಕ್ಷಣವು ಆರು ಪದ್ಯವರು ಬರೋಣಾಗ ಇರು ಒಟ್ಟಿಗೆ ಇತ್ತಾರಪ್ಪಾಗ ಅದೇ ಭೋಜನ ಈರ್ ಬರಿತಿನ ಚಿಂತನ ಪದನು ಇಂಗ್ಳು ಕೆಲವಾತ ಪದನು ಕೇಂದಿತ್ತ ಅಂಡ್ ಇಂಗ್ಲಿಷ್ ಮುಂದೆ ಆಸೆ ಉಂಡು ಸಾಹಿತ್ಯ ಪಂಪಿನವರೆಗೆ 24 ಗಂಟೆಲ ಸಾಹಿತ್ಯದ ಜ್ಞಾನ ಅಕ್ಕಲ್ನ ತರಟೆ ದಿಂಜಿದ್ದು ಬಂದು ಅಂಚಾದು ಈ ತುಳು ಭಾಷೆದಂಗೆಲ್ಲ ಚಾನಲ್ ಆಯ್ನ ಹಿಡ್ದ ಹತ್ರ ಈ ತುಳು ಭಾಷೆಗೆ ಸಂಬಂಧಪಟ್ಟ ಸಾಹಿತ್ಯ ಇತ್ತೆ ಈ ಕ್ಷಣಕ್ಕೆ ಹೋಗಂಡಲ್ಲ ಒಂದು ಎಂಕ್ಲಿಗೆ ತುಳು ಭಾಷೆ ಪೊರ್ಲು ತುಳುನಾಡು ಪೊರ್ಲು ತುಳು ಅಪ್ಪನ ಊರು ಪೊರ್ಲೆ ಪೊರ್ಲು ತುಳುನಾಡು ಪೊರ್ಲು ತುಳು ಭಾಷೆ ಪೊರ್ಲು ತುಳು ಅಪ್ಪನ ಊರು ಪೊರ್ಲೆ ಪೊರ್ಲು ತುಳುನಾಡು ಪೊರ್ಲು ತಾರೆ ಬಾರೆ ತಾರಿ ಕಂಗು ಸಾಲು ಮರಕುಲು ಪಚ್ಚೆ ಕೇತ ಭೂಮಿ ಕಂಡ ಮುಲ್ಪ ಮಸ್ತುಲು ತರಕಾರಿ ಬುಲೆಪಿನ ತೋಟ ದುಂಪಲು ತರಕಾರಿ ಬುಲೆಪಿನ ತೋಟ ದುಂಪಲು ಗುಡ್ಡೆ ಕಾಡು ಸುದೆ ಕಡಲದ ಕಡವಳಿ ನಾಡು ಗುಡ್ಡೆ ಕಾಡು ಸುದೆ ಕಡವಳಿ ನಾಡು ತುಳುನಾಡು ಪೊರ್ಲು ತುಳು ಭಾಷೆ ಪೊರ್ಲು ತುಳು ಅಪ್ಪನ ಊರು ಪೊರ್ಲೆ ಪೊರ್ಲು ಅಯ್ಯೋ ವಿದೌಟ್ ಎನಿ ಪ್ರಾಕ್ಟೀಸ್ ಒವೇ ರೀತಿಯ ಸಾಹಿತ್ಯನ ದುಂಬೆ ಬರ ಅಂದೆ ಇತ್ತೆಗೆ ಈ ಕ್ಷಣಕ್ಕೋಸ್ಕರ ಅರ್ನ ಸೊರಟ್ ಬತ್ತಿನ ಚಿತ್ರ ತುಳು ಅಪ್ಪೆನ ಸುಗಿಪುದಾದನು ತುಲೆ ಬಾರಿ ಪೊರ್ಲವು ಭೋಜನ ಈತ ಸಾಹಿತ್ಯನ ಬರೆಯರು ತುಳು ಭಾಷೆಗೆ ಬೋಡಾದು ಮಸ್ತ್ ಆ ಕೊಡುಗೆ ನೀರು ಸಂದಾಯಿತ ಮಲ್ತಾರೆ ಅಂಡ ಇನಿ ಮುಟ್ಟಾಂಡ್ಲ ಒವ್ವಾಂಡಲ ಮಾಧ್ಯಮದ ಕುಲಾವಡು ಅತ್ತಂಡ ಇರಗೊಂಜಿ ಜಿಲ್ಲಾ ರಾಜ್ಯೋತ್ಸವದ ಪ್ರಶಸ್ತಿದ ಗರಿ ಅವಾರ್ಡು ಇಂಚಿನದಾಲ ವೈದ್ಯನ ಒದಕದ ವೈದ್ಯನ ಎಂಕ್ ಜಿಲ್ಲಾ ಎಪ್ಪನ ಕೊಡೋಡಿಸ್ತೀನಿ ಪಣ್ಣಗ ಒಂಜಿ ಬಡಪತಿ ಜೀವನೋಡು ಬಿಟ್ಟದು ಬಡವರನ್ನ ಸಾನೋಡಿತು ಎಂಕ್ ಎನ್ನದು ಯಾನು ಎರನ ಮೇಲ್ಡು ಬುರ್ದು ಎಂಕ್ ನೆಕ್ಲು ದಾಳ ಕೊರ್ತು ಜರ್ಬಂಪಿನ ಆಸೆಗೆ ಯಾನು ಹೂ ಕೆಲಸ ಎಲ್ಲ ಮಲ್ದಿಜಿ ಮಲ್ಪುಲ್ಲ ಇಜ್ಜಿ ಅಂಚೆ ಅದು ದೈವ ಸಂಕಲ್ಪ ಬೇತನೆಪ್ಪನು ಒಂದು ಆಸೆ ಆಕಾಂಕ್ಷೆ ನೀವು ಬೇತಪ್ಪನು ಆಸೆ ಆಕಾಂಕ್ಷೆಯನ್ನು ಹೊಲ್ತು ಮಲ್ಪಂಡ್ರೆ ಎಂಕ್ ಪುದರ ಕೀರ್ತಿ ಜನಕ್ಕೂ ಕೊಡ್ತೀರಿ ದೇವರನ ಮುಖಾಂತರ ನೆಟ್ಟು ತಿಕ್ಕನ ತಾತ್ಕಾಲಿಕ ಎಲ್ಲ ಪಣ್ತೀರಿ ಮನದಾನೆ ಹಾಕೊಂಡು ಮದಪ್ಪೀರು ಸಾಹಿತ್ಯ ಅಂಚೆ ನಮ್ಮ ಸಾಹಿತ್ಯ ಉಳ್ಪಲ್ಲ
ಒಳ್ಳೆ ಏರು ಬರಿತೀನ ಏರು ಕೇಂದಿನ ಅತಿ ಏರು ಪಂತಿನ ಪಂಡ ಅವು ನಾಡೋಂದು ಬರ್ತೀರು ಅವು ಆಯ್ತಾ ಫಲ ಏರು ಮಲ್ತದೆ ಹಾಗೆ ಸಿಕ್ಕುನು ಕೊಡ್ಪಾರು ಅಂಚೆ ಇಂಕ ಆರು ಪಡು ಸಿಕ್ಕಿದ್ದೀನಿ ಅಂತಂದರೆ ಯಾನು ಏರ್ನಲ್ಲ ಕೈಕಾಲು ಏನನ್ನು ಇಂಚ ಯಾನು ಈತು ಪೂರ ಮಲ್ತಿದೆ ಏನಂತ ದಾನೆ ಮಾತದು ಜನಕ್ಕಳು ಪಂಪಿರ ಅವು ನಿಕ್ಕಳು ಪೂರ ಅಕ್ಕಳಿಡ ಪನ್ಲಿ ಐಕೆ ಬಂದು ಒಂಜಿ ಸ್ಥಾನಮಾನ ದೀದು ಐಕೆ ಬಂದು ಒಂಜಿ ಸ್ಥಾನ ಗೌರ್ಮೆಂಟೇ ಕೊಡ್ದು ಎಷ್ಟು ಮಲ್ಲ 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 ಜನಕ್ಕಳು ಆಯ್ತು ಉಳ್ಳೇರು ಇತ್ತದ ಕಾಲಘಟ್ಟ ಎಂಚ ಅಂತ ಪನ್ನಗ ಭೋಜನ ಈ ಕಾಸು ಕೊರನಲ್ಲ ಪ್ರಶಸ್ತಿಯನ್ನು ಪಡೆಯೋನಕ್ಕೆ ಮಸ್ತ್ ನೋಡಲಿ ನಿಜ ನಿಜ ಒಪ್ಪು ಅಂಡ್ ಎಂಕ್ಳಿಗೆ ಅಂಚಿನ ಬೊಚ್ಚಿ ಎಂಕ್ಲೆ ದೇವರು ಕೊರನ ಪ್ರಸಾದನೆ ಮಲ್ಲ ಪನ್ನುಂಡ ಈತು ಪೊರ್ತು ಎಂಕು ಏತು ಸನ್ಮಾನ ಪನ್ನುಂಡ ಈಕ ಲೆಕ್ಕಜ್ಜಿ ಆ್ಯಂಡ್ ದೆಸದಿಸಿಲ್ಲಜ್ಜಿ ಎನ್ನ ಜೋಕುಲಿನ ಪ್ರತಿವಲ್ಲ ಉಂಡವು ಯಾನು ಇಲ್ಲಡ್ ದೀಪಿನತ್ತು ಜಾಗ್ಲಜ್ಜಿ ಬೊಕ್ಕ ಇಂಕ ಆಯ್ತು ಆಚೆ ಆಚೆ ತೀದು ಯಾನು ಆ ಕೆಲಸ ಎಲ್ಲ ಮಲ್ತೀಜಿ ದೇವರನೊಂದು ಫೋಟೋ ಬೋರ್ಡು ಅವು ಅವು ನಿತ್ಯ ಪೂಜೆ ಮಲ್ಪೆ ನೆನಪುವೆ ಅರೇನು ನಾನು ಉಂಡೆ ದಕ್ಕೊಳ್ಳಿ ಇನ್ನೊಂದು ಪರ್ವತಾಂಡ್ ಬಂದು ಎಲ್ಲ ದಕ್ಕೊಳ್ಳಿ ಅರೇನು ದಕ್ಕರೆ ಹಾಕುಜಿ ಬಾರಿ ಮಲ್ಲ ಪಾತ್ರ ಅರ್ನ ರೂಪನು ಏರಗಳ ದಕ್ಕರೆ ಹಾಕುಜಿ ಅಂಚೆ ದಕ್ಕುನ ಅಂಡಲ್ಲ ಒಂಜಿ ಬರಿಕದೀದ ಐಕಲ್ ಒಂಜಿ ಸ್ಥಾನಮಾನದೀದ ಐಕ ಕೇಂದ್ರ ಬತ್ತ ಐಕೊಂದು ಪರಿಹಾರ ಮಲ್ಪೇರು ಏನ ಅಂಚಜ್ಜಿ ಅಂಚೆ ಅದು ಆ ರಾಜ್ಯದ ಪ್ರಶಸ್ತಿಗಳ ಅಥವಾ ಜನಕುಲ ಪ್ರಶಸ್ತಿಗಳ ಕೈ ಒಡ್ಡಿದ ಕಾತದ ಕುಲ್ದಿನ ಪ್ರಯತ್ನ ಮಲ್ತಿಂದ ದೇವರು ಫಲ ಉಳ್ಫಲ ಕೊಡ್ಪೇರು ಅಂಚೆ ಪ್ರಯತ್ನ ಮಲ್ತಿನ ಫಲ ಒಂಜಿ ಸಾಹಿತ್ಯ ತುಳು ಸಾಹಿತ್ಯ ಅಕಾಡೆಮಿದಕ್ಕಳು ದಾದಾನ ಒಂಜಿ ಗುರ್ತ ಮಲ್ತಿದ್ದು ಫೈಲನ್ನು ಅಡಿಕ ಬಾಡಿನ ಫೈಲನ್ನು ನಾಡು ನಾಡ್ದು ಬೊಕ್ಕ ಎಂದ ಫೈಲನ್ನೇ ಮಿತ್ತು ಬಾಡಿಯರು ಇಂಚಿತ್ತಿನ ಒಂಜಿ ವ್ಯಕ್ತಿ ಉಪ್ಪುನಾಗ ಬೊರ್ಚಾಂದಿನ ಮುರಣ ಬತ್ತಿನಾಗ ಪೂಜಾರ ನಿಖಲ್ ತೋಜಾನು ತಪ್ಪು ಇಂಚಿನ ಒಂದು ವ್ಯಕ್ತಿ ಈಸಿ ಕೆಲಸ ಮತ್ತು ಇಂಚಿನ ಅವಳು ಉಂಡು ಒಂದು ಏರ ಪಂಡೇರಿಗೆ ಅಂಚೆ ಆ ಫೈಲನ್ನು ಎತ್ತದೆತ್ತು ಎನ್ನ ಫೈಲನ್ನು ಪಾಡ್ದು ಒಂಜಿ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂದು ಪ್ರಶಸ್ತಿ ಅವು ಎಂಕೊಂಜಿ ಎನ್ನ ನೆಕ್ಕು ಯಡಿಯೂರಪ್ಪನ ಕೈದು ಬೆಂಗಳೂರು ರವೀಂದ್ರ ಕಲಾಕ್ಷೇತ್ರೋಡು ಕೊರ್ಪಿನ ಒಂದು ತೀರ್ಮಾನ ಮತ್ತು ಪೇಪರ್ ಪೂರ ಪ್ರಚಾರ ಮಾಡ್ತೀರು ಆಡ ಆ ಕೊಡ್ತಾರೆ ಯಡಿಯೂರಪ್ಪರಿಗೆ ಬೇರೆ ಪ್ರೋಗ್ರಾಮ್ಗೂ ಭಾಗವಹಿಸಿದ್ರೆ ಅವೇನು VS ಆಚಾರ್ಯ ಹಿಡ್ದ ಎಂಕ ಆ ಸರ್ಟಿಫಿಕೇಟನ್ನು ತುಳು ಸಾಹಿತ್ಯ ಅಕಾಡೆಮಿದ ಆರು ಬರ್ತದೆ ರವೀಂದ್ರ ಕಲಾಕ್ಷೇತ್ರ ಇಂಕ ಪ್ರಶಸ್ತಿ ಮಾಡ್ತೀರು ನಮ್ಮ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪನ್ಪ ಇಂಚಿತ್ತಿನ ಬೇತೆ ಪ್ರಶಸ್ತಿ ನಮ್ಮ ತಗೊಂಡಪ್ಪ ಇತ್ಯದ ಕಾಲಗನಗ ಕೋಡೆಮುರಣಿ ಬತ್ತಿನ ಚಿತ್ತಿನ ಒಂಜಿ ಆ ಪ್ರತಿಭೆಲ ಅವಾರ್ಡ್ ಕೋಡೆಮುರಣಿ ಬತ್ತಿನ ಚಿತ್ತಿನ ಸಾಧಕ ನಮ್ಮ ತಮ್ಮನ ಬಲ್ಮನ ಮಲ್ಪ ಅಂಡ ಕರಿನ 25 ವರ್ಷದಿಂಚ ಅವೇತೋ ಸಾವಿರ ಪದ್ಯನ ಬರೆದು ತುಳು ಭಾಷೆದ ಬಲಿಚ್ಚಿಲ್ಗೆ ಬೋಡಾದು ಬೆಗರ್ ಬೆನ್ನಂಚಿತ್ತಿನ ಆ ಸಾಹಿತ್ಯನ ಕೊರನಂಚಿತ್ತಿನ ಇಂಚಿತ್ತಿನ ಕಲಾವಿದರಿಗೆ ಖಂಡಿತವಾದ್ಲ ಸಪೋರ್ಟ್ ಮನ್ಪೋಡು ನಮ್ಮ ದುಮ್ಮದ ದಿನಕನಗ ಈ ಒಂಜಿ ಚಾನಲ್ದ ಮುಖಾಂತರ ಏರ್ಮಾತ ರಾಜಕಾರಣಿಗಳು ಪಡಿಪಿನಕಲು ತೂವೊಂದಿಲ್ಲರ್ದುಲೆ ಮಲಮಲ್ಲ ಸಂಘ ಸಂಸ್ಥೆತಕಲು ಅವಾರ್ಡ್ ಇಂಚಿತ್ತಿನ ಸಾಧಕನ ಗುರುತಿಸಾದು ಮೇರ್ನ ಜೀವ ಉಪ್ಪಿನವಡೆ ಮುಟ್ಟ ಆ ಒಂಜಿ ಪ್ರಶಸ್ತಿ ಅರ್ನ ಜೀವನ ಪರ್ಯಂತವಾದ ನೆನಪು ದೀಪನ ಚಿತ್ರನ ಶಾಶ್ವತವಾದ ನಿಂತಿನ ಪ್ರಶಸ್ತಿ ಆವಡೆ ಅಂಚಾದು ಎಂಕಲ ನಂಜಿ ಆಸಂಡು ಭೋಜನ ದುಮ್ಮದ ದಿನಕನಗ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ದಾದೊಂಡು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ದಾದೊಂಡು ಒಂದು ಇರ್ನ ಮಟ್ಟೆಲ್ಗೆ ಬೂರಡು ಪಂಪಿನ ಚಿತ್ರನ ಬರೀ ಮಲ್ಲ ಆಸೆ ಇರಗಿಜ್ಜಿನ್ನಲ್ಲ ತುಳುವೆರಾಯನ ಚಿತ್ರನ ಎಂಕ್ಲಿಗೆ ಉಂಡು ಖಂಡಿತ ಬರೋದು ಆ ಈ ಆಶೀರ್ವಾದ ಈ ಪಾತ್ರ ದೇವರಿಗೆ ಸಂಗುಣ ಆರು ಅವಿನ ಮಾತ ವಿಷಯನೂ ದುಂಬೆ ತೆರೆದ ಆರಿಗೆ ಅರ್ನ ನಿಟ್ಟು ಉಪ್ಪು ಮಟ್ಟೆಲ್ಡು ಉಪ್ಪು ಖಂಡಿತ ಯಾನು ಎಂಕ್ಲೆಗೂ ಅವನು ವಯಸ್ಸದ ತೊಂದರೆ ಅಪ್ಪಿ ಆ ಪೊರ್ತುಡು ಆರು ಕೊರ್ಪಿನ ಖಂಡಿತ ಕೊಡ್ಪೀರು ಖಂಡಿತ ನಮ್ಮ ಐಕ್ಯಪಾಡು ತಪಸ್ಸು ಮಲ್ಪಟ್ಟು ಬಂದಿಜ್ಜಿ ತಿಕ್ಕುನ ಯೋಗ ಭಾಗ್ಯ ಖಂಡಿತ ತಿಕ್ಕುನ ಬಂದ ಆ ಬಯಕೆಡೆ ಯಾನು ನಿಕ್ಲ 84 ವರ್ಷ ಎಂಕಿತ್ತೆ ಒಂದು ನಡೆಸೋದು ಉಂಡು ಅಂಡ್ರೆಲ್ಲ ಏನೋ ಆಸೆತ್ತಿದ್ದಾರೆ ಎನ್ನ ಬದುಕಡಿ ಯಾನು ನನದಾದ ಮಲ್ಪೋಡು ಐಟು ಸಾಹಿತ್ಯವು ದಾದ ಕೊರೋಡು ಐಟು ದಾದ ಮಲ್ಪೋಡು ಬಕ್ಕ ಎಂಕದನ್ನು ಎಡ್ಡೆ ಸಾಹಿತ್ಯ ಬೋಡು ಬಟ್ ಒಂಜಿ ಸತ್ಯದ ಬಾತ ದಾದವನಾಗ ಏತೇಮಲ ಪ್ರಶಸ್ತಿ ಇಪ್ಪಾಡು ಭೋಜನ ಆಂಡ ಜನಕುಲ್ ಕೊರನ ಚಿತ್ರ ಮೋಕಿದ ಮಿತ್ತೆ ವಾ ಪ್ರಶಸ್ತಿ ಖಂಡಿತ ನೂದು ಸತ್ಯ ಬಾತೇರವು ಅವು ಖುಷಿ ಅಂಡಿ ದಯವಂಡ ಜನಕುಲೇ ನಮ್ಮ ಒಂಜಿ ಪನ್ಪಿರತ್ತೆ ಏತೆತ್ತು ಮಲ್ಲ ನಟರು ಮತ್ತು ಅಕ್ಕಲು ಮಕ್ಕಳು ಪೂರ ಪನ್ಪೇರು ದೇವರದ್ದು ಮಿತ್ತು ಉಳಗಿ ದೇವರು ಕೊರೋನುಂಡು ಕೊರ್ಜಿಡ ದಾರಚ್ಚಿ ಅವೇನು ಬಯಕದು ಬಂಡ ನಂಗೆ ಉಳ ತಿಕ್ಕುಚಿ ಅಂಚೆ ಅದು ಯಾನು ಬೈತಿನ ಪ್ರಯತ್ನಕ್ಕೆ ಎಂಕ ಫಲ ಎಷ್ಟೇ ತೆಗೆದನು ಬೇಸ ರೂಪಡು ತೆಗೆದನು ಅಂಡ ಜನಕುಲಿಗೆ ಸೇರಿದ್ದಕ್ಕೆ ಅವು ದೇವರಿಗೆ ಎಂಕ ಸಂಬಂಧ ಪಟ್ಟಿನಂತೆ ದೇವರು ಕೊಡ್ತೇವೆ ನಿಕ್ಕು ಕೊರ್ಪಿನ ಕೊಡ್ತೇ ಬಂದ ಅದು ಪಂಪೇರು ಈ ಎತ್ತು ಕೆಲಸ ಮಾಡಿ ಅಡ್ಡಿ ಹೆಚ್ಚಾನು ನಿಕ್ಕು ಕೂಡ ಅಂದು ಯಾನು ಒಪ್ಪುವೆ ಅರೆಡ ಪಂಚಾನು ಅಣ್ಣ ಒಪ್ಪುವೆ
ఈరు ఎంక కొడతారు ఈరు ఉప్పు నెట్టి యాన్ ఉప్పు ఎన్న దేవుడు అన్నట్టున్నా అంచేనట్టు మళ్ళా మట్టిటు పోవడం మళ్ళీ మట్టిದ ಜನಕ್ಕೂ పోదు పనోడు మళ్ళీ మట్టిದ ಜನಕ್ಕೂ ఇంక మాలే పడదేరు ಸನ್ಮಾನ ಮಾಡ್ತೀರಿ ಎಡ್ಡೆ ಗೌರವ ಕೊಡ್ತೀರಿ ಮತ್ತು ಎತ್ತೆತ್ತು ವ್ಯಕ್ತಿಲಿ ಉಳ್ಳೇರ ಮಲ್ಲ ನೆಟ್ಟು ಮಿನಿಸ್ಟರ್ ಲೆವೆಲ್ ವೀರಪ್ಪ ಮೊಯ್ಲಿಲ್ಲ ಈತ ಜನಾರ್ದನ ಪೂಜಾರಿ ಪುಳ್ಳ ಇಂಕ ಒಂದೇ ಶಾಲೆ ಒಂದೇ ಸುಮ್ಮನೆ ನಾಟಕ ಓಡು ಸ್ಟೇಜ್ ಇಟ್ಟು ಪಾಠ ಮಾಡ್ತಾವೆ ವೀರಪ್ಪ ಮೊಯ್ಲಿ ಜನಾರ್ದನ ಪೂಜಾರಿ ಒಂದೇ ಶಾಲೆ ಹಿಡ್ಕೊಂಡು ಅಪ್ಪ ಎಂಕೆ ಹೆಂಚಿನ ಮಲ್ಪುಂಡಲ್ಲ ಅಕ್ಲೇರು ಪಂಡದ ಮಲ್ಸದು ಹೊಳಿದು ಯಾನು ಹೋಗ್ತಿದ್ದೆ ಯಾನು ಆಕನ ಕೈ ಪಣ್ಣಕ್ಕೆ ಆಕನ ಉಂದೇ ಬೇತೆ ಲೈನೇ ಬೇತೆ ಎನ್ನ ಕಲಾವಿದನ್ನು ಗುರ್ತ ಮಲ್ಪುಣ್ಯರು ಕಲಾವಿದರು ಮಾತೆ ಅಪ್ಪೆ ಸಾಡೋದು ಸತ್ತಿ ಎಂಕ್ ಅಪ್ಪೆಗೆ ಬೇನೆ ಅಂಡ ಎಂಕ್ ಬೇನೆ ಆಯ್ತಾడు ಎನ್ನ ಅಪ್ಪೆಗೆ ಎಲ್ಲ ಬೇನೆ ಕೊಡ್ನೆ ಅನ್ಪನ್ಪೆ ನಾಟಕ ಆ್ಯಕ್ಟಿಂಗ್ ಮಲ್ಪುಣಕ್ಕೆ ಪನ್ಪೆ ಐಕ್ ತಕ್ಕ ನಡಪುಲೆ ಐಕ್ ಮರ್ಯಾದೆ ಕೊಡ್ನೆ ಎಂಕ್ ಮರ್ಯಾದೆ ಬರ್ಪು ಯಾನು ಮಲ್ಪುಣ ತಾರು ಮಲ್ಪೋಮ್ ಏನಾಡ ಯಾನು ಆತ ಮಲ್ಲ ಜನಲತ್ತು ಎಂಕ ಐತ ABCD ದಾಲ ಗೊತ್ತಿದ್ದಿ ದಾದನೊಂಜಿ ಪೂರ್ವ ಜನ್ಮದ ಪುಣ್ಯದ ಹೊರಟು ಅವು ಆ ನೆಟ್ಟು ಎಂಕ ಆ ಭಾಗ್ಯ ದೇವರು ಕೊಡ್ತೀರಿ ಅದೇನೋ ಗೌರವ ಹೊರಿಂಡೆ ಎನ್ನ ಗೌರವ ಹೊರೀನು ಮಲ್ಲ ಪಾತ್ರ ಭೋಜನ ಅಂಚ ಎಂಕ ಗಾಲ ಕಡಿಮೆ ಮಲ್ದಿದ್ದೀರಿ ಯಾನು ಎರಡರಲ್ಲಿ ನಿಕ್ಕ ಕೈ ಒಡ್ಡಿ ಅಡ ಓದ್ತಿದ್ದಿ ಪಣ ಅವ್ರು ಕೊಡೊಂದೇ ಉಳ್ಳೆ ಇತ್ತೆಲ್ಲ ಭೋಜನ ಪನ್ಲೆ ಈ ಸಾಹಿತ್ಯದ ಪಯಣಗೆ ಇರ್ನ ಕೈಟ್ ಪೆನ್ನು ಪುನೀರ್ ಬರೆಯೊಂದು ಬೋಪಾರು ಆಂಡ ಒಂಜಾತು ನಮ್ಮ ಇಲ್ಲದ ಕಾಲನೆಲ್ಲ ನಂಗೆ ಪ್ರೋತ್ಸಾಹ ಅದನ್ನು ಬಾರಿ ಮಲ್ಲ ಮಟ್ಟದ ಪ್ರೋತ್ಸಾಹ ತಿಕ್ಕೊಡು ನಂಗೆ ದಯಪನಾಗ ಅಕಲೊಂಜಿ ಉಮೇದು ಕೊರನ ನಂಗೆ ಬರೆಯರ ಸಾಧ್ಯ ಆಪುಂಡು ಒಂಚೂರು ದುಂಪು ಸಾಧ್ಯ ಆಪುಂಡು ಸಾಹಿತ್ಯದ ಪಯಣಡ ಏನ ಚಿತ್ರ ಒಂಜಿ ಓಣಲ ಬೇಜಾರದ ಸಂಗತಿ ಬೇಜಾರು ಬಂಡ ಎಂಕ್ ಎಲ್ಲಿಯ ಪಾಟು ಆಡು ಮಲ್ಲ ಪಾಟು ಆಡು ಪಾಟು ಮುಖ್ಯ ಕಲೆ ಅವು ಮಾತಾಡಿಗೆ ಒಳಿ ಅದೇ ಎಲ್ಲಿಯ ಪಾಟು ಕೊಂಡಲ್ಲ ಅವೇನು ಭಾರಿ ಶ್ರದ್ಧೆ ಭಕ್ತಿಡು ಡೈಲಿ ಪ್ರಾಕ್ಟೀಸ್ ಮಾಡ್ಕೊಂಡು ಮಲಮಲ್ಲ ಪಾಟು ಮಲಮಲ್ಲ ಡೈಲಾಗ್ಸ್ ಗಂಟೆಗಟ್ಟಲೆ ಓದಿನ ಅಪಗದ ಕಾಲ ಮಲ್ಲ ನಾಟಕ ಕೊಡ್ತೇವೆ ಎಂಕೊಂದು ತುಂಡು ಸೀನಿಡು ಒಂಜಿ ಪಕ್ಕ ಚಾಕೊಂಡು ಇದು ಪಕ್ಕ ಉಳಾಯಿ ಬರ್ಪಿನ ಸೀನಿಲ್ಲ ಅಚ್ಚಿಕಟ್ಟ ಅದು ಪಕ್ಕ ರಡ್ಡು ಪಾತ್ರೆದಾಲ ಕೊರಿಯಡ ಒಂಜಿ ಸೀನಿಡು ಪೋದು ಬರ್ಪಿನ ತಿಂತಂಡ ಐಟ ರಡ್ಡು ಪಾತ್ರೆ ಇರ್ತಂಡಲ್ಲ ಅವೇನು ನಾಜೂಕು ಮತ್ತು ಪ್ರಾಕ್ಟೀಸ್ ಮತ್ತು ಡೈಲಿ ಮಲ್ಲಕನ ಒಟ್ಟು ಆ ರಡ್ಡು ಪಾತ್ರೆಗೋಸ್ಕರ ಡೈಲಿ ಒಂಜಿ ತಿಂಗಳ ಪೋದು ಅಷ್ಟು ಒಂಜಿ ವರ್ಷ ಪ್ರಾಕ್ಟೀಸ್ ಮಾಡ್ತಾರೆ 2 ವರ್ಷ ಪೋದು ಪ್ರಾಕ್ಟೀಸ್ ಮಾಡ್ತಂತೆ 4 ಪಾತ್ರೆ ಇರ್ತಂಡಲ್ಲ ಅవి ಅಕ್ಕಳು ಏತ್ ಊಟ ಮಲ್ಪೇರ ಆತ ನೆಟ್ಟಲ್ಲಿ ಏನು ಬೋಡು ಶ್ರದ್ಧೆಡು ಜೀವನದಿಂಜಾರಿ ರಾತ್ರಿ ಪ್ರಾಕ್ಟೀಸ್ ಅಂಚ ಆ ಜೀವಮಾನೋಡು ಅಂಚಿನ ನಡೆಸದು ಆ ಶ್ರದ್ಧೆ ಭಕ್ತಿಡು ಪ್ರಾಮಾಣಿಕತೆಡು ಯಾನ ಕೆಲಸ ಮಾಡ್ತೀನಿ ಆದ್ರೆ ಇತ್ತೀಚೆ ಮಲ್ಲ ಪಾಠ ಮತ್ತು ಮಲ್ಮಲ್ಲ ಡೈಲಾಗ್ಸನ್ನು ಬಿಡ್ತು ಪಾತ್ರೆನಕ್ಲಿ ಅದು ದೇವ್ರ ಕೆಣಪೆ ತುಳಿ ಅವೇ ದೃಶ್ಯ ಮುಗಿದು ಮೇಕಪ್ ದೆಪ್ಪನಾಗ ಅವೊಂಜಿ ಸೀನುಡು ರಡ್ಡು ಪಾತ್ರೆ ಪಂಡದು ಒಂದು ಜನ ಬರ್ತದೆ ಆ್ಯಕ್ಟ್ ಮತ್ತು ಅರೆ ನಿಂಗೆ ಕೊಡೋ ಸೋಜಲ್ಲಿ ಉಂಡಿರು ಬರೆಸ್ತೀನಾರೆ ಪುಸ್ತಕ ನಾಟಕ ಬರೆಸ್ತೀನಾರೆ ಅವನಿ ಎಲ್ಲೇ ಪಾಠ ಮಲ್ತು ಬತ್ತು 6 ಬತ್ತೆ ನಾನು 6 ಬತ್ತು ಇಡೀ ನಾಟಕ ತೋಜಿನೇ ಇರುವ ಯಾನು ಎಂಚ ಬರೆಯನಾಗ ಯಾನು ಎನ್ನ ಮನಸ್ಸು ಹಿಡಿದಿದ್ದು ಬರ್ತೇನೆ ಅವೇ ಭಾವನೆಯೇ ಇರು ಎನ್ನ ನಾಟಕ ಕೊಡ್ಬನು ಕೇವಲ ಒಂಜಿ ಬಡ ಪತ್ತಿಡು ಕೆಲಸ ಮಲ್ಪನು ಒಂಜಿ ಮುಂದೆ ಇಲ್ಲದ ಚಾಕರಿ ಮಲ್ಪನೆ ನಾನು ಒಂಜಿ 4 ಪಾತ್ರೆ ಆಯ್ತು 6 ಬತ್ತಕ್ಕೆ ಕೇನಾಗ ನಾಡೊಂದೇ ಬತ್ತಕ್ಕೆ ಈರು ಬಾರಿ ಖುಷಿ ಮಾಡ್ತಾರೆ ಇಂಕ ಯಾನು ಎಂಚ ಬರೆನಾಗ ಆ ವ್ಯಕ್ತಿ ಎಂಚ ಒಪ್ಪೋಡು ಅವನು ಪೂರ ಇರ್ನ ದೇವ್ರು ಇರೇಗ ರೂಪೋಡು ಈರು ಬೆಸ್ಟ್ ಆ್ಯಕ್ಟರ್ ಈರು ನಾನು ದುಂಬು ಬರ್ಪಾಡು ಪಂಡ ಇಂಕ ಬೆರಿ ಬಟ್ಟದು ಪೋತಿರ ಅಂತಿನ ಅವರ ಅನ್ನಾಗ ತೋಜಿಂಗು ಅವು ದುಂಬು ಬರೆಯರೆ ಬೋರ್ಡ್ ಅದು ದೇವರು ಮಾತಾಡಲ್ಲ ಹಿಂಗೆ ಒಂದು ಆಶೀರ್ವಾದ ಪಣ ದುಂಬು ಬರೆಯರೆ ಪ್ರಯತ್ನ ಮಾಡೋದು ಅಪ್ಪಕ್ಕ ಇಡೀ ತಿಂಗಳು 2 ತಿಂಗಳು 3 ತಿಂಗಳು ಪ್ರಾಕ್ಟೀಸ್ ಮಾಡ್ಬೋದು 3 ತಿಂಗಳ ನಮ್ಮ ತಪ್ಪಂದೆ ಬೋದು ಐಕೆ ಶ್ರದ್ಧೆ ಇಡ್ಬೋದು ಕುಳಿದು ಕೇಂದ್ಯಾನು ಅವನು ತೂದು ಮಲ್ತು ಸೋಜೆ ಎಣ್ಣೆಲ್ಲ ಕುಡಿಯೋ ಮಲ್ಪದು ಏನಾರ ಅಂಚಿನ ಮಾತ ಪನ್ನಡ ಅವೇ ಪನ್ಪಿನಿ ವಾ ಕೆಲಸ ಮಲ್ಪನ ಶ್ರದ್ಧೆ ಭಕ್ತಿ ಪ್ರಾಮಾಣಿಕತೆ ಇದ್ದಿರ ವಾ ವ್ಯಕ್ತಿಲ ದುಂಬು ಬರ್ತೀವಿ ಭೋಜನ ಸಾಹಿತ್ಯದ ಅವನಿ ಪ್ರಯಾಣದ ಬಗ್ಗೆ 2 ಪಾತ್ರ ಒಂದು ಪೋಂಡು ಅವು ಏತು ಬರ್ತ ಅನ್ನಲ್ಲ ಯಾವ ಜಿ ಅವನ 10 ವಿಷಯಗಳು 2 ಉಂಡು ಅಂಚಾದ ಭೋಜನ ಇನಿಕಾನಾಗ ಇಂಕ್ಲೆಗ್ಲು ಭಾರಿ ಆಸೆ ಇತ್ತನು ಎಂಕಲ್ ಈ ಸ್ವಲ್ಪ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದ ಭೋಜನ ಎಂಕ್ಲಿಗೆ ತುಳುವರಿಗೆ ಮಾತೆರೆಗ್ಲ ಇತ್ತದ ನೆಟ್ಟು ಪರಿಚಯ ಮಲ್ಪೋಡು ಬಂದು ಅಂಚಿತ್ತಿನ ಬರೀ ಮಲ್ಲ ಆಸೆಗೆ ಈರ ಅವಕಾಶ ಮಲ್ತು ಕೊಡ್ತಾರೆ ಐಕೋಸ್ಕರ ಈರ ಸಾವಿರ ಸೊಲ್ಮಿನಿ ಪೊರ್ತು ಎಂಗ್ಲು ಸಂದಾಯಿತ ಮಲ್ತಂದಲ್ಲ ಭೋಜನ ಸಾಹಿತ್ಯ ನಕಲು ದಿನಕೊರಿ ಪುಟ್ಟೊಂದು ಪೇರು ಅಂಚಿತ್ತಿನ ಸಾಹಿತ್ಯ ನಕಲಿಗೆ ಒಂಜಿ 2 ಪಾತ್ರ ಇರ್ನ ಬಕೆಟ್ ತಾತಂದು ಅತ್ತೆ ಯಾನು ದಾಲ ಪಣಿಯಲ್ಲಿ ಜಿದ್ದೆ ಕಂಡ ಎಂಕಲ್ಲ ಕೆಲವು ಸಾಹಿತ್ಯಡು ದುಂಬು ಬರೋದಂದ್ರೆ ತಪ್ಪು ಮಲ್ತದೆ ಬೊಕ್ಕ ಎಡ್ಡೆ ಅವನು ತಿದ್ದುಪಡಿ ಮಲ್ಪರೆ ಐಕಿ ಗೊತ್ತಿತ್ತಿನ ಕ್ಲೀರ ಎಂಕ್ಲೆ ಹೆಚ್ಚ ದುಂಬು ಬರೆದು
ಮಲ್ತದು ಕಷ್ಟ ಬರ್ತಿನ ಕ್ಲೇಡ ಕೇಂದ್ರ ಅಕ್ಕಲು ಐಕ್ಯ ಅಭಿಪ್ರಾಯ ಕೊಡ್ಬೇಕು ಮುಂದೆ ನಡೆ ಎಲ್ಲೆರಡು ಇಂಚಲ ಬೈದಿನ ಒಂದು ಅಕ್ಲೆಗೆ ಸುಟ್ಟು ಅಭಿಮಾನ ಕೊಡ್ದು ಎನ್ನೈಟು ಒಂದು ಓದುದು ಬರ್ತದೆ ಮಿಸ್ಟಿಕ್ಕಿಚ್ಚಿನ ತೆತ್ತದು ಇಂಚ ಮಲ್ಪುಲ ಬಂದು ಪಂಡ್ರೆ ನಾನು ತಿದ್ದುಪಡಿ ಮಲ್ತದು ನನ್ನ ಸಾಹಿತ್ಯನ ನಾನು ಮುಂದುವರಿವೆ ಪಂಡದೆ ನಾನು ಕೆಲಸ ಮಲ್ತೊಂದಿತ್ತೀನಿ ಅಂಚೆ ಅದು ಸುರುಟು ನಮ್ಮ ಅದು ಹೆಚ್ಚ ಕಲ್ತಿನ ಕ್ಲೇಡ ನಮ್ಮ ಭಾವನೆಯನ್ನು ಕೊರೋಡು ಅಪ್ಪಗ ಅವ ಅಂಚೆ ಬಿಟ್ಟು ಅವನ ಗೆಪ್ಪುಲೆ ಆಯ್ತು ಬಾಗೋಣ ಬೇತೇರಿಗಿನ ತರಟಿ ಇಂಚೆ ಬರ್ತಾನು ಪಳ್ಳೆ ಒಂದು ಸಮಾಜಕ್ಕೂ ಬೊರ್ಚಂದಿನ ಒಂದು ಸಮಾಜಕ್ಕೆ ಬೋಡ್ಸಿನ ನೆಟ್ಟಿ ಅಡ್ಡಂಡು ಇನ್ನೇನು ಬೋಡಂಡ್ರೆ ಅಡ್ಡು ಕೂಡ ಹೆಚ್ಚ ಬರೆಂಡಲ್ಲ ಮಲ್ಲೆತ್ತೀರು ಬೊರ್ಚಂದಿನ ಅಂಚಾದಿ ಈ ತಮಾಷೆಗೆ ಮಕ್ಕಳಿಗೆ ಎಂಕಲ ಅವಕಾಶ ಕೊಡ್ತೀನಿ ಬುಲ್ತುದು ತೆಲ್ಪೋಡು ಬುಲ್ತಿನ ಬುಲ್ತುನಲ್ಲ ಮಲ್ಲೆತ್ತು ಹಾಗೆ ಒಂದು ದಿನ ಸಂತೋಷ ತೆಲಿಕೆ తెలుపు ఆ కాలం ఆగి ఉప్పుడు పని ఏతే బుల్తొందే వస్తుండ్రు ఐక్ల ప్రయోజనం ఇచ్చి అసలు తెలుతొందే ఇచ్చేస్తున్నారు ప్రయోజనం ఇచ్చి రడ్డుల సజ్జిగ పనిపోయి సజ్జిగ బజ్జీలు మిశ్రమ అవుతున్న రుచి టేస్ట్ ಖಂಡಿತ ಭೋಜನ ಎಂಕಲ್ನಲ್ಲ ಆಸೆ ಆತೇಪುನು ಇರ್ನ ಉಪ್ಪಿ ಮುಟ್ಟ ಕಾಲಗೆ ಅಪ್ಪೆ ಶಾರದೆ ಅಪ್ಪೆ ಸರಸ್ವತಿ ಇರ್ನ ಕೈಟ್ ನನಾತು ಪದ್ಯನ ಬರೆಪೋನ ಚಿತ್ತನ ಶಕ್ತಿ ನಾ ದೇವರ ಒದಗಿಸವಾಡಿ ಆ ಪದ್ಯನ ಇರ್ನ ನಾಲೈದ ಕೊಡಿಯಡಿಟ್ಟು ಪಾತಿರ್ನ ಚಿತ್ತನ ಪನ್ಪುನ ಚಿತ್ತನ ಒಂಜಿ ಸೌಭಾಗ್ಯ ಅನ್ಲ ದೇವರ ಒದಗಾದ ಕೊರಡು ಬಂದ್ಬಿತ್ತಿನ ಆಸೆ ಎಂಕಲ್ನ ಅಂಚಾದು ಅಯ್ಯೋ ಈ ಕಾರ್ಯಕ್ರಮದ ನೆನಪು ಇರ್ನ ಮಿತ್ತು ಶಾಶ್ವತವಾದ ಏಪಗಳ ಸದಾಕಾಲ ಉಪ್ಪಡಿ ಬಂದ್ಬಿತ್ತಿನ ಆಶಯದ ಹೊರಟು ಎಂಕಲ್ನ ಸೈಡ್ ಹಿಡಿದಿರೋ ಒಂಜಿ ಎಲ್ಲಿ ಕಿರು ಕಾಣಿಕೆ ಅವನ ಮಲ್ಲ ಮನಸ್ಸು ಸ್ವೀಕಾರ ಮಾಡ್ಕೊಡು ದೇವರ ಪ್ರಸಾದ ಈ ಸಂದರ್ಭಡು ನೆನಪು ಮಲ್ತದ ಬಾತ ಜನಕುಲಿಗಳ ದುಂಬುದ ಬೋಲಿನ ಕಾರ್ಯಕ್ರಮವನ್ನು ಮತ್ತು ಕಾರ್ಯಕ್ರಮ ಮಲ್ತಿನ ಜನತ ವ್ಯಕ್ತಿನ ಒಂದು ಪರಿಚಯವನ್ನು ನಿಖಲು ಮಲ್ತದು ಎನ್ನ ಇಲ್ಲ ಬಾಕಿಲಿಗೆ ಬರ್ತದೆ ಈ ಕಾರ್ಯಕ್ರಮದ ಭಾಗವಹಿಸಿದ್ದು ಅಡ್ಡು ಪಾತ್ರ ಅವಕಾಶ ಮಲ್ತು ಕೂಡ ನಿಖಲಿಗೆ ಎನ್ನ ಪ್ರೀತಿಪೂರ್ವಕ ಸುಳ್ಳು ಇಂದು ಬಿ ಭೋಜ ಸುವರ್ಣರ್ನ ಸಾಧನೆದ ಕಥೆ ಸಾಹಿತ್ಯದ ಪಯಣ ನಮ್ಮ ತೆಲಕ್ಕೆ ದಿಂಜಾದ ಬತ್ತ ಒಂದು ಬತ್ತ ಅಂಚಾದೆ ನಿಖಲ್ನ ಊರುಡ್ಲ ಇಂಚಿತ್ತಿನ ತುಳುವ ನಾಡಿಗೆ ಸಂಬಂಧಪಟ್ಟಿನ ಚಿತ್ತನ ಓವಂಡಲ ವಿಚಾರಲು ಎರಾಂಡಲವರಿ ಸಾಧನೆ ಮಲ್ತೊಂದುಲ್ಲೇ ಪಂದಿತ್ತನ್ನಂಡ ಆ ಸಾಧಕ ನಿಕ್ಲಿಗೆ ಖಂಡಿತ ಬದಲ ಪರಿಚಯ ಮನ್ಪುಲೆ ನಿಕಲ ಸೊಲ್ಮ ಯೂಟ್ಯೂಬ್ ಚಾನಲ್ ನಿಕಲು ಕಮೆಂಟ್ ಪಾಡ್ಲ ಐತ ಒಟ್ಟಿಗೆ ನಿಕಲ ಅಡ್ರೆಸ್ ಅವಡ ಐತ ಒಟ್ಟಿಗೆ ಆ ಒಂಜಿ ನಂಬರ್ಲ ಇಂಕಲಿಗೆ ನಿಕಲು ತೆರಿಪಾಂಡ ಆ ಸಾಧಕನ ಕುಡೂರಿಗೆ ಇಂಗ್ಲು ಪರಿಚಯ ಮನು ಚಿತ್ತನ ಒಂಜಿ ಎಲ್ಲಿಯ ಪ್ರಯತ್ನ ನಿಕಲು ಮಲ್ತೊಂದುಲ್ಲ ಅಂಚನೆ ದುಂಬುದೆ ಗೆಡೆ ಕುಡೊಂಜಿ ನಮ್ಮ ಸಾಧಕನ ಹತ್ತನ ನಮ್ಮ ತುಳುವನಾಡದ ಆಚಾರ ವಿಚಾರದ ವಾಂಡಲ ವಿಷಯದ ಬಗ್ಗೆ ಇಂಕಲು ನಿಕ್ಲಿಗೆ ತೆರಿಪವನ ಚಿತ್ತನ ಪ್ರಯತ್ನ ಮಲ್ಪ ಆತನೆಟ ಒಂದು ಪುಲೆ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ನಮಸ್ಕಾರ.